ಇದು ಆಂತರ್ಯದ ನೋವಿನ ಕತೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಕೀರ್ತಿ. ಪ್ರತಿಯೊಬ್ಬ ಸಾಧಕ, ಪ್ರತಿಯೊಬ್ಬ ಸಾಧನೆಯ ಹಾದಿಯನ್ನ ಹಿಡಿತಾ ಇರುವಂತಹ ವ್ಯಕ್ತಿಯ ಮನಸ್ಸಲ್ಲಿ ಒಂದು ಆಳವಾದ ಗಾಯ ಇರ್ತದೆ. ಆ ಗಾಯದ ನೋವು ಎಂದಿಗೂ ಮಾಸುವುದಿಲ್ಲ. ಯಾಕಂತ ಹೇಳಿದ್ರೆ ಸಾಧನೆಯ ಪಥದಲ್ಲಿ ಅವರು ಸಾಗುವಂತಹ ವೇಳೆ ಪ್ರತಿ ಕ್ಷಣ ಆ ನೋವು ನೆನಪಾಗ್ತಾ ಇರ್ತದೆ. ಆದರೆ ಆ ನೋವಿನ ಕಥೆಯನ್ನ ಬಚ್ಚಿಟ್ಟು ಮುಚ್ಚಿಟ್ಟು ಸದಾ ನಗುವಿನ ಮುಖವನ್ನ ನಿಮಗೆ ತೋರಿಸುವಂತಹ ಕಲಾವಿದರ ಮನದಾಳದ ನೋವನ್ನ ನಿಮ್ಮೆದುರು ಬಿಚ್ಚಿಡುವಂತಹ ಕಾರ್ಯಕ್ರಮ ಇದು ಅಂತರಾಳ. ಇದು ಆಂತರ್ಯದ ನೋವಿನ ಕತೆ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಇವತ್ತು ನಮ್ಮ ಜೊತೆ ಒಬ್ರು ವಿಶೇಷ ಅತಿಥಿ ಇದ್ದಾರೆ. ಇವರ ನಗುವನ್ನು ಮಾತ್ರ ನೀವು ವ್ಲಾಗ್ಗಳಲ್ಲಿ ನೋಡಿರ್ತೀರಾ. ವ್ಲಾಗ್ ಅಂತ ಹೇಳಿದ್ರೆ ಏನು ಮಹಾ ಅನ್ನುವಂತಹ ಕಾಲದಲ್ಲಿ ಕಾರ್ಪೊರೇಟ್ ಕಂಪನಿಗಳಿಗಿಂತ ಜಾಸ್ತಿ ಹೆಚ್ಚು ದುಡಿಯುವಂತಹ ವ್ಲಾಗರ್ಸ್ ಇದ್ದಾರೆ. ಅದು ಕೂಡ ನಾವು ನಂಬಲೇಬೇಕಾದಂತಹ ಸತ್ಯ. ಅಂತಹ ಅದ್ಭುತವಾದ ಪ್ರತಿಭೆ, ಅದಕ್ಕಿಂತ ಹೆಚ್ಚಾಗಿ ಒಂದು ಹೆಣ್ಣು ಮಗುವಾಗಿ ಮನೆಯನ್ನು ಯಾವ ರೀತಿ ನಿಭಾಯಿಸಬೇಕು, ಯಾವ ರೀತಿ ಜವಾಬ್ದಾರಿಯನ್ನು ಹೊರಬೇಕು ಅನ್ನುವಂತಹ ವಿಷಯದಲ್ಲಿ ಎಲ್ಲರಿಗೆ ಮಾದರಿಯಾಗಿ ನಿಂತಿರುವಂತಹ ಒಬ್ಬಳು ಒಳ್ಳೆಯ ಹೆಣ್ಣು ಮಗಳ ಪರಿಚಯ ನಾನು ಇವತ್ತು ನಿಮಗೆ ಮಾಡ್ತೇನೆ. ಬನ್ನಿ ಅವರನ್ನ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ನಮಸ್ತೆ ರಂಜಿತಾ ಅವರೇ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಹೇಗಿದ್ದೀರಾ? ಚೆನ್ನಾಗಿದ್ದೇನೆ. ಜೀವನ ಹೇಗಿದೆ? ಜೀವನ ಚೆನ್ನಾಗಿದೆ. ಸೊ ರಂಜಿತಾ ಅವರಿಗೆ ಏನು ಇಷ್ಟ ಇಲ್ಲ ಅಂತ ನಿಮ್ಮ ಎಲ್ಲ ಸಬ್ಸ್ಕ್ರೈಬರ್ಸ್ಗೂ ಗೊತ್ತು. 30,000ಕ್ಕೂ ಹೆಚ್ಚು ಸಬ್ಸ್ಕ್ರೈಬರ್ಸ್, ಅದ್ರ ಜೊತೆಗೆ ಲಕ್ಷಾಂತರ ವ್ಯೂಸ್ ಪಡೆದಂತಹ ವ್ಲಾಗರ್ ಅಂತ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ. ತುಳುನಾಡಿನ ಒನ್ ಆಫ್ ದಿ ಮೋಸ್ಟ್ ಫೇಮಸ್ ವ್ಲಾಗರ್ ರಂಜಿತಾ ಇವತ್ತು ನಮ್ಮ ಜೊತೆ ಇದ್ದಾರೆ. ಸೊ ರಂಜಿತಾ ಅವರೇ, ನಿಮ್ಮ ಬಗ್ಗೆ ಕೆಲವು ಬೇಸಿಕ್ಗಳನ್ನು ತಿಳ್ಕೊಳ್ಳುವಂತಹ ಕುತೂಹಲ ನನ್ನದು. ನಿಮಗೆ ಏನು ಇಷ್ಟ, ಅಥವಾ ನೀವು ಯಾವ ರೀತಿ ಬೆಳೆದ್ರಿ, ನಿಮ್ಮ ಬಾಲ್ಯ ಹೇಗಿತ್ತು, ಎಷ್ಟನೇ ಕ್ಲಾಸ್ವರೆಗೆ ನೀವು ಓದಿದ್ದೀರಾ? ನಾನು ಸೆಕೆಂಡ್ PUC ಓದಿದ್ದೇನೆ. ಅಂದ್ರೆ ಸ್ವಲ್ಪ ಮನೆಯಲ್ಲೆಲ್ಲ ಸ್ವಲ್ಪ ಕಷ್ಟ ಇತ್ತು, ಅಮ್ಮನಿಗೆ ಕಣ್ ಕಾಣಲ್ಲ, ಹಾಗೆ ನಾನು ಎಜುಕೇಶನ್ ಸ್ಟಾಪ್ ಮಾಡಿದೆ. ಆಮೇಲೆ ಏನಾದರೂ ಮಾಡಬೇಕಲ್ಲ ನಮ್ಮ ಖರ್ಚಿಗೆ ಅಲ್ಲ, ನಮಗೆ ಈ ಥರ ಫ್ಯಾಮಿಲಿಯಲ್ಲಿ ಬೇರೆಯವರು ಏನೇನು ಹೇಳ್ತಿರ್ತಾರೆ, ಅದಕ್ಕೆ ನಾನು ಏನಾದರೂ ಮಾಡಬೇಕು ಅಂತ ಅಂದ್ಕೊಂಡೆ. ಅಂದರೆ ಸ್ವಲ್ಪ ಆ್ಯಕ್ಟಿಂಗಲ್ಲಿ ಇಂಟ್ರೆಸ್ಟ್ ಇತ್ತು ನನಗೆ. ಓಕೆ. ಆ್ಯಕ್ಟಿಂಗ್ ಅಂತ ಬರುವಾಗ ನಮಗೀಗ ಹೊರಗಡೆ ಆ್ಯಕ್ಟಿಂಗ್ ಹೋಗ್ಬೇಕಾದ್ರೆ ಪರ್ಸನಾಲಿಟಿ ಚೆನ್ನಾಗಿರಬೇಕು, ಅಂದರೆ ಕಲರ್ ನೋಡ್ತಾರೆ ಎಲ್ಲ ಇರ್ತದೆ. ಹಾಗೆ ನಾನು ಏನಾದರೂ ಮಾಡಬೇಕು ಅಂತ ಬೇರೆಯವರ ವ್ಲಾಗ್ ಎಲ್ಲ ನೋಡ್ತಿದ್ದೆ. ಆಗ ನನಗೆ ವ್ಲಾಗ್ ಮಾಡಬೇಕು ಅಂತ ಅನಿಸ್ತು. ಆವಾಗ ನಾನು ಹಳ್ಳಿಯಲ್ಲಿ ಇದ್ಕೊಂಡು ಹಳ್ಳಿಯಲ್ಲಿ ಏನೆಲ್ಲ ಮಾಡ್ತಾರೆ ಅದನ್ನ ವಿಡಿಯೋ ಮುಖಾಂತರ ತೋರಿಸ್ದೆ. ಆಮೇಲೆ ಜನರಲ್ಲಿ ಇಷ್ಟಪಟ್ಟರು. ರಂಜಿತಾ ಅವರನ್ನ ಇಂಟರ್ವ್ಯೂ ಮಾಡಬೇಕು ಅನ್ನೋಂಥ ಪ್ರಶ್ನೆ ಬಂದಾಗ ಅವರು ಕೇಳಿದಂತಹ ಮೊದಲನೇ ಪ್ರಶ್ನೆ, ಇಂಟರ್ವ್ಯೂ ತುಳುವಲ್ಲಿರ್ತದ ಕನ್ನಡದಲ್ಲಿರ್ತದ ಅಂತ. ತುಳು ಭಾಷೆಯಲ್ಲಿ ಎಲ್ಲರ ಮನಸ್ಸನ್ನ ಗೆದ್ದಿದ್ದೀರಾ, ಹಾಗಾಗಿ ನಿಮ್ಮನ್ನ ತುಳುವಲ್ಲೇ ನಾನು ಮಾತಾಡಿಸ್ಲಿಕ್ಕೆ ಪ್ರಯತ್ನ ಪಡ್ತೇನೆ. ಎಸ್ ರಂಜಿತಾ, ಎಂಚೊಲ್ಲರು ಇತ್ತ ಲೈಫ್ ಎಂಚೊಂಡು? ಲೈಫ್ ಸೂಪರ್ ಉಂಡು. ಸೊ ರಂಜಿತಾ ದಾದಾಪುರ ಇಷ್ಟ ರಂಜಿತಾಗ ದಾದಾಪುರ ಮಲ್ಪೇರು ಪೂರ ವ್ಲಾಗಡ್ ಜನಕ್ಕುಲ್ ತೂದಿಪ್ಪೇರು ಇತ್ತ ಎನ್ನ ಒಂಜಿ ಕ್ವಶನ್. ರಂಜಿತಾ ಎಲ್ಲಿ ಎಪ್ಪನಾಗ ಎಂಚೆತ್ತಾರೆ, ಎಂಚ ಎಂಜಾಯ್ ಮಲ್ತೊಂದಿತ್ತಾರೆ ಲೈಫನ್ನ ಇಚ್ಚಿಂಡ ಬಂಗ ಆಬ್ವಿಯಸ್ಲಿ ಇಪ್ಪುಂಡು, ಬಟ್ ಬಂಗದ ಬರೀಟ್ ಒಂಜಿ ರಂಜಿತನ ಲೈಫ್ ಒಂದು ಇಪ್ಪುಂಡತ್ತ ಅವು ಎಂಚೆತ್ತು? ಫಸ್ಟ್ಗೆ ನಾನು ಅಪ್ಪ ಅಮ್ಮಗ ಮದಿಮೆ ಆಯ್ತು 16 ವರ್ಷ ಆಯ್ಕ ಪುಟ್ಟಿನಿ. ಒಂಜಿ ಜೋಕ್ಲಿಜ್ಜಿ ಪಂಡದ ಆಯ್ಬುಕ್ಕ ಅಪ್ಪ ಅಮ್ಮ ಪರಕ್ಕೆ ಪೂರ ಪಂದು 16 ವರ್ಷ ಆಯ್ಕ ಪುಟ್ಟಿನಿ. ಐಬುಕ್ಕ ಯಾನು ಇಂಚ ಕಷ್ಟಪಟ್ಟದು ಅಮ್ಮ ಅಪ್ಪ ನಾನು ಮಸ್ತ್ ಬಂಗಂಬತ್ತು ಸಾಂಕದೇರು. ಯಾನು 3ನೇ ಕ್ಲಾಸಿಗೆ ಬಂದಾಗ ಎನ್ನ ಅಮ್ಮಗ ಚೂರು ಪಂಡ ನರತ ಪ್ರಾಬ್ಲಮ್ ಇತ್ತೇನು ಕಣ್ಣದ. ಐಬಕ್ಕ ಒಂಜಿ ದಿನ ಗುಡ್ಡೆಗೆ ಪೋನಾಗ ಇತ್ತ ಕೆಲ್ಸ ಪೂರ ಪೋಪೇರತ. ಅಪ್ಪಗ ಕಣ್ಣಿಗೆ ಇಂಚಿನ ಕನಕದ ಕುತ್ತಿದಾಗಿದ್ದೀನಿ. ಐಬುಕ್ಕದಾದ ಪಂಡ ಕಣ್ಣು ತೋಜಂದೇನೆ ಆಂಡ್ ಐಬುಕ್ಕ ಯಾನ್ ಪಂಡ ಎಲ್ಲಿ ಎಪ್ಪನಾಗ ಎನ್ನ ಬೇಲೆ ಯಾನೆ ಮಲ್ತೊಂದು ಪೋಪಿದ್ದೀನಿ, ತಾರೆ ಕಟ್ಟುನ ಇಪ್ಪಡು ಸ್ಕೂಲ್ಗೂ ಅಂತೆ ನಮಿತೆ ಎಂಚ ಪೋಪ ಪೂರ ಯಾನೆ ಬೇಲೆ ಮಲ್ತದು ಪೋಪಿದ್ದೀನಿ. ಅಂಚನೆ ಐಬುಕ್ಕ ಯಾನು ಸೆಕೆಂಡ್ PUC ಮುಟ್ಟ ಮಾತ್ರ ಹೆಂಗೆ ಪಾಯರಾಯಿನಿ ದೇ ಪಂಡ ಇಲ್ಲಡ್ಲ ಅಮ್ಮಗ ತೋಜಿ ಬುಕ್ಕ ಕೃಷಿ ಪೂರ ಉಂಡತ. ಐಕ್ ಇಲ್ಲಡ್ ಪೊಪ್ಪ ಪಂಡೇರು ಇಲ್ಲಲೆ ಉಂಟು ಈ ಅಮ್ಮಗ್ಲ ಬಂಗ ಹಾಪುಣದ ನಮಕ್ ಪೊಪ್ಪ ಅಮ್ಮನ ತೂವ ನೋಡ ಎಡ್ಡೆಣ್ಣಮ್ಮ ಅಂಚ ಯಾನು ಇಲ್ಲಡೆ ಇಲ್ಲ ಅಂಚನೆ ಇಂಚಿನಾಂಡದ ಮಲ್ಪೊಡು ಬಂದು ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೀನಿ. ಐಬುಕ್ಕ ಯಾನು ಇಡೆಮುಟ ಬೈದೆ ಇಂಕ್ ಮಸ್ತ್ ಜನ ಸಪೋರ್ಟ್ ಮಲ್ದೇರು ಎನ್ನ ವ್ಯೂವರ್ಸ್ ನಕ್ಲು ಅಕ್ಲು ನಮ್ಮ ತುಳುನಾಡದ ಜನಕ್ಕಲು ಮಸ್ತ್ ಜನ ಸಪೋರ್ಟ್ ಮಲ್ದೇರು. ನೆಗೆಟಿವ್ ಪಂಪನಕ್ಲು ಇಲ್ಲೇರು ಒಂದೊಂಜಿ ನಮಕ್ ಪಾಸಿಟಿವ್ ಇಂಪಾರ್ಟೆಂಟ್ ದಯವಂಡ ಮಸ್ತ್ ಜನ ಪಾಸಿಟಿವ್ ಪಂತೇರು. ಅಂಚ ಮಸ್ತ್ ಖುಷಿ ಉಂಡೆ ಇಂಕ್ ಅಂಡ ಮಸ್ತ್ ಬಿಸಿ ಲ್ಯಾಂಡ್ ಐತೆ, ಮಸ್ತ್ ಖುಷಿ ಉಂಡೆ ನಾ ಈ ವರ್ಕ್ ದಯಪಂಡ ನಮಕ್ ಹೂ ಇಷ್ಟ ಉಂಡು.
ಅವೇ ನಮ್ಮ ಮಲ್ತಂಡ ಅವು ನಮ್ಮ ಒಂಜಿ ನಮಕ್ಲ ಖುಷಿ ಆಯ್ತು ನಮ್ಮ ಇಷ್ಟೇ ಜನ ನಮ್ಮ ಮಲ್ತಂಡ ಆಯ್ತು ಆತು ಬೇಗ ಸಕ್ಸಸ್ ತಿಕ್ಕುಜಿ ನಮಕ್ ಅಂಚ ಇಡೀ ಇಂಟರ್ವ್ಯೂದ ಕ್ವಶನ್ಗೆ ಹೊರನೇ ಆನ್ಸರ್ ಮಾಡ್ತಾರೆ ರಂಜಿತಾ. ಸೊ ರಂಜಿತಡ ಒಂಜಿ ಕ್ವಶನ್ ಎನ್ಕೆ ನೋಡು ಇತ್ತೆ ಮಾತೆಲ್ಲ ಬಂಗ ಬರ್ಪೇರ ಒಂದು ಅಂಡ ಒಂಜಿ ರಿಚ್ ಪೀಪಲ್ ಇಪ್ಪೇರು ಅಕ್ಲಡ ಮಸ್ತ್ ದುಡ್ಡು ಇಪ್ಪುಂಡು ಖರ್ಚು ಮಲ್ಪರೆಲ್ಲ ಏತ್ಲ ಖರ್ಚು ಮಲ್ಪಲಿ ಪೋರ್ ಪೀಪಲ್ ಇಪ್ಪೇರು ಅಕ್ಲೆಗೆ ಎಂಚ ಪಂಡ ದುಡ್ಡೇ ಇಜ್ಜನೆ ಖರ್ಚು ಮಲ್ಪನ ದಾಯಿ ಎಂದು ಒಂಜಿ ಪ್ರಶ್ನೆ ಅಂಡ ಮಿಡಲ್ ಕ್ಲಾಸ್ ದಾಕ್ಲೆನ ಜೀವನನೇ ಬೇತೆ ಇಪ್ಪುಂಡು ಏತು ದುಡ್ಡು ಇತ್ತುಂಡಲ್ಲ ದುಡ್ಡು ಬತ್ತುಂಡಲ್ಲ ಎಂಚ ಸೇವ್ ಮಲ್ಪುನ ಎಲ್ಲಿಗೆ ದಾದ ಮಲ್ಪುನ ಅವೇ ಪ್ರಶ್ನೆ ಇಪ್ಪುಂಡು ಅಕ್ಲೆನ ಎಂಜಾಯ್ಮೆಂಟ್ ಪನ್ಪಿನ ಲೈಫ್ ಮಲ್ಪರ ಮಸ್ತ್ ಬಂಗ ಇಪ್ಪುಂಡು. ರಂಜಿತಾ ಇಲ್ಲಡಿ ಏತು ಬಂಗ ಇತ್ತುಂಡಲ್ಲ ಪಿದಾಯಿಡ ತೆಲ್ತೊಂದಿಪ್ಪೇರಿಗೆ ಎಂಜಾಯ್ ಮಲ್ಪೇರಿಗೆ ಫ್ರೆಂಡ್ಸ್ ನೋಟಗ್ಲ ಅವು ಎಂಚಂದು ಯಾನ್ಕೇನೊಲಿಯ ನಮ್ಮ ಏಪಲ ನಮ್ಮ ಕಷ್ಟ ಉಂಡು ಬೇಜಾರು ಏಪಲ ನಮ್ಮ ಏಪಲ ತೂಪಾಯರ ಬಲ್ಲಿ ಲೇಪಂಡ ನಮ್ಮ ಬೇಜಾರು ಎಂದ ಅವು ಏಪಲ ಬೇಜಾರಿ ಖುಷಿ ಇಟ್ಲೆ ಇಪ್ಪುಂಡು ನಮ್ಮ ಏಪಲ ಖುಷಿ ನಮಕ್ ಮುಖ್ಯ ನಮ್ಮ ಜೀವನಗ್ ಖುಷಿ ಮುಖ್ಯ ಆದಿಪ್ಪುಂಡು ಒಕ ತೂಪಿನಕ್ಲು ಎನ್ವೇರು ಆಲು ತೂರ್ತಲ ತೆಲ್ತೊಂದು ಇಪ್ಪಲು ಅಂಚೆ ಇಂಚೆ ಎನ್ವೇರು ಬಟ್ ಖುಷಿ ಮಸ್ತ್ ಇಂಪಾರ್ಟೆಂಟ್ ದಯಪಂಡ ನಮ್ಮ ಲೈಫ್ ದುಂಪಾಯರೆ ಒಂಜಿ ಪಾಸಿಟಿವ್ ಒಂದು ಎನ್ನುವಲ್ಲಿ ಪಾಸಿಟಿವ್. ಸೊ ವ್ಲಾಗರ್ಸ್ ಪಂಡ ಫಸ್ಟ್ ವೀಡಿಯೋಗ್ಲ ಇತ್ತೆ ರೀಸೆಂಟ್ ಅದು ಬತ್ತು ವೀಡಿಯೋಗ್ಲ ಮಸ್ತ್ ಡಿಫ್ರೆನ್ಸ್ ಇಪ್ಪ ನಮಗ್ ತೂನಗನೆ ಶಾಕ್ ಆಪುಂಡು ನಮ್ಮ ಇಂಚ ಮಲ್ದನ ಅಂದ್ ಅಂಡ್ 0 to 30K ಎಬೋವ್ ಸಬ್ಸ್ಕ್ರೈಬರ್ಸ್. ಸೊ ಫಸ್ಟ್ ವೀಡಿಯೋದ ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಪಲ್ಲೆ ಫಸ್ಟ್ ವೀಡಿಯೋಡ್ ಏತ್ ಬಂಗ ಬತ್ತಾರ ವೀಡಿಯೋ ಮಲ್ತ ಫಸ್ಟಿಗೆ ಪಂಡ ಇಂಕ ಆತ ಯೂಟ್ಯೂಬ್ದ ಬಗ್ಗೆ ಗೊತ್ತಿಜ್ಜಾಂಡು ಫಸ್ಟಿಗೆ ಇಂಚ ಇಂಚ ಕಾಸು ಬರ್ಪುಂಡು ಇನ್ಕಮ್ ಆಪುಂಡು ಅಂಚ ಪೂರ ಗೊತ್ತಿಜ್ಜಾಂಡು ಐ ಬುಕ್ಕಾನ್ ಯಾನ್ ಇಲ್ಲಡೆ ಇತ್ತೆ ಎಂಕ್ಲ ವ್ಲಾಗ್ ಮಲ್ಪುಗ ಬೇತೆಕ್ಲ ವ್ಲಾಗ್ ಪೂರ ತೂಂತೇತ ಅಂಚ ವ್ಲಾಗ್ ಮಲ್ಪುಗ ನಾಂಡ್ ಅಂಚ ಸ್ಟಾರ್ಟ್ ಮಲ್ದೆ ಫಸ್ಟ್ ಯಾನ್ ಒಂಜಿ ಗೊಬ್ಬರ ತುಂಬುನ ಅಂಚಿನ ವೀಡಿಯೋ ಮಲ್ದಿನಿ ಮಸ್ತ್ ಜನಕ್ಕೆ ಇಷ್ಟ ಅಂಡ್ ಐ ಬುಕ್ಕ ಫಸ್ಟಿಗೆ ವೈರಲ್ ಆಗ್ತಿಜಿ ವೀಡಿಯೋ ಎಂಕೊಂಜಿ 2 month 3 month ಆತಂಡು ವೈರಲ್ ಆಯ್ರೆ ವೀಡಿಯೋ ಐ ಬುಕ್ಕ ವೈರಲ್ ಆಂಡ್ ವೀಡಿಯೋ ಐ ಬುಕ್ಕ ಮಸ್ತ್ ಜನ ಸಪೋರ್ಟ್ ಮಲ್ದೇರು ಮಸ್ತ್ ಜನ ಬೊಕ್ಕ ವ್ಯೂಸ್ ಜಾಸ್ತಿ ಆಂಡ್ ಇಂಕ್ ದಯಪಂಡ ನಾನು ಹಳ್ಳಿಡು ಅಂತ ಒಂದು ವೀಡಿಯೋ ಮಲ್ತೊಂತೇತ ಜನಕ್ಲೆ ಇಷ್ಟ ಒಂದಿತ್ತು ನಂಚ. ಸೊ ರಂಜಿತಾಗ ಮೊಬೈಲ್ ಏತ್ನೆ ಪ್ರಾಯಡ್ ಬತ್ತಾನೆ ಏತ್ನೆ ಕ್ಲಾಸ್ ಇಡ್ ಬತ್ತಾನ ಮೊಬೈಲ್ ನಾನು 10th ಆಯ್ಬೊಕ್ಕ ಮೊಬೈಲ್ ಇಲ್ಲಡಿಗೆ ತಂದು ಕೊರಿಯರ ಇರೆಗೆ ತಂದು ಇಲ್ಲಡದೆ ತಂದು ಕೊರಿಯರ ಇಲ್ಲಡು ಒರ್ತಿಯ ಮಗಲ್ ಪೂರ ಕಷ್ಟನು ನಷ್ಟನು ಪೂರ ಮ್ಯಾನೇಜ್ ಮಲ್ಪಡ ಸಪೋರ್ಟ್ ಒಂದು ಅಣ್ಣ ಮಿಗ್ಗೆ ಎಲ್ಲ ಇಪ್ಪುಚೇರು ಪಪ್ಪ ಅಮ್ಮ ಇಲ್ಲಡಿ ಇಪ್ಪುನ. ಸೊ ಅಪ್ಪ ಅಮ್ಮ ದಾದ ಬೆಲೆ ಮಲ್ಪೇರು ಅಮ್ಮ ದುಂಬು ಕಣ್ಣು ತೋಜೊಂದಿಜ್ಜಿಂಡಲ ಬೀಡಿ ಕಟ್ಟೊಂತೇರು ಆ್ಯಂಡ್ 10th ಮುಟ್ಟ ಬೀಡಿ ಕಟ್ಟೊಂತೇರು ತೋಜಿಜಿಂಡಲ ಐ ಬುಕ್ಕ ಪಪ್ಪ ಒಂದು ತೋಟದ ಬೇಲೆ ಪುರ ಮಲ್ತೊಂತೇರು ಬೇಲೆಗ್ಲ ಪೋಂತೇರು ದುಂಬು ಐ ಬುಕ್ಕ 10th ಐ ಬುಕ್ಕ ಸ್ಟಾಪ್ ಮಲ್ದೇರು ಬೇಲೆ ಪೋಪಿನ ಐ ಬುಕ್ಕ ಇಲ್ಲಡೆ ಮಸ್ತ್ ಬೇಲೆ ಉಂಡು ಬುಕ್ಕ ಅಮ್ಮಲ್ಲ ಆಪುಜತ ಅಮ್ಮಲ್ನ ತೂನೋಡು ಅಂಚ ಅಮ್ಮನ ಬೇಲೆ ಮಲ್ಪೇರು ಅಂಚಿಂಚಿ ಪೋಪೇರು ಅಂದಾಜಿ ಪೋಪೇರು ಪಂಡ ಅಭ್ಯಾಸ ಇಲ್ಲಡು ಅಭ್ಯಾಸತೆ ಅಂಚ ಪೋಂದಿಪ್ಪೇರು ಆರ್ನ ಬೇಲೆ ಮಲ್ಪೇರು ಆರು ಅಂಚ ಅಮ್ಮಗ ಪಿದೈ ಪೋಡುಂದಾಂಡ ಪಿದೈ ಬೇಲೆ ಪೋಡುಂದಾಂಡ ಪಂಡ ಅಮ್ಮನ್ ಪಿದೈ ಫಂಕ್ಷನ್ ಪಂಡ ಅಮ್ಮ ಇಂಚ ದೂರ ಫಂಕ್ಷನ್ ಪೋಪುಜೇರು ಫ್ಯಾಮಿಲಿ ದಾಖಲ ಅಂಡ ಫಂಕ್ಷನ್ ಯಾನ್ಲೆತ ಪೋಪೆ ಎಂಗ್ಲ ಒಟ್ಟಿಗೆ ಪೋಪುನು ಪಂಡ ಇಲ್ಲಡೆ ಪೊಪ್ಪ ಇಪ್ಪೇರು ಯಾನ್ ಅಮ್ಮನ್ಲೆ ತೊಂಪೋಪೆ ಹೆಚ್ಚಾದ್ ಯಾನೆ ಪೋಪು ನೋಡಲ್ಲ ಫಂಕ್ಷನ್ಗೆ ಇച്ച ಪೊಪ್ಪ ಪೋಪೇರು ಅಂಚ ಅಮ್ಮನ್ಲೆತೋ ಪೋಪುನಂಡೆ ಅನ್ಲೆತೋ ಪೋಪು ಇಂಚ ಬ್ಯಾಂಕ್ಗ್ ಐಬುಕ್ಕ ಕೈತಲಿಲ್ಲದ ಪ್ರೋಗ್ರಾಮ್ ಮಿನಿತ್ತಂಡ ಅಲ್ಲೆತೋ ಪೋಪ. ಸೊ ರಂಜಿತನ ಫ್ರೆಂಡ್ ಒರ್ತಿ ಎಂಕ್ ಪಂಡೇರು ರಂಜಿತ ಒಡೆ ಪೋಡಂದಾಂಡಲ ಬೊಲ್ಪ ಬೇಗ ಲಕ್ಕದು ಪೂರ ಬೇಲೆ ಮಲ್ತದು ಪಿದೈ ಪೋಪೋಲು ಓಲ ಬೇಲೆ ಬಾಕಿದ ಇಪ್ಪುಜೋಲು ಇತ್ತೆ ಅಪ್ಪ ಅಮ್ಮಗು ಒವ್ವೇ ಬೇಲೆ ಕೊರಂದ್ ಲೆಕ್ಕ ಅಪ್ಪ ಅಮ್ಮನ್ ತೂವೊಂದುಲ್ಲರಂದ್ ಇರೆಗ ದಾಯೆ ಅಪ್ಪ ಅಮ್ಮನ ಆತು ತೂವೊನೋಡು ಪನ್ಪಿನ ಕಾಳಜಿ ದಾಯ್ ಪಂಡ ಈ ಪ್ರಶ್ನೆ ದಾಯಕೇನೊಂದುಲ್ಲೆ ಪಂಡ ಯಾವ ನಮ್ಮನ ಲೈಫ್ ಆಂಡ ನಮ್ಮ ಓದುಗ ನೆಕ್ಸ್ಟ್ ಪೊಣ್ಣು ಜೋಕುಲು ಮದ್ಮೆ ಆಕ ಪಂದು ತಿಂಕ್ ಮಲ್ಪುನ ಪೊಣ್ಣುಲು ಇಪ್ಪುನಾಗ ಅಪ್ಪ ಅಮ್ಮನಿ ಯಾನ ತೂವೋ ನೋಡು ಅವಲಾಕ್ಲೆ ಬಂಗ ಬರಂದ್ ಲೆಕ್ಕ ತೂವೋಡು ಈರ್ದಾಯ ಬಂಗ ಬರಂದುಲ್ಲ ದಾಯ್ ಪಂಡ ಕಷ್ಟ ಬತ್ತದ ನಮ್ಮನ್ ಸಾಂಕದ ಇಪ್ಪೇರು ಪಂಡ ಎಂಕಿತ್ತ ಇಲ್ಲೇ ಪುನ ಲಂಚನೆ ಓಲ ಇಜ್ಜಿ ಬಂತಿಚೇರು ಪೋಪ ಬೋಡಾಯ್ನೇನು ಪೂರ ದೆತ್ತು ಕೊಡ್ತೇರೆ ಎಂಕ್ ಐ ಬುಕ್ಕದಾದ ಪಂಡ ನಮ್ಮ ಸೋಕ್ತು ದಾಯ್ ಪಂಡ ಬಂಗ ಬತ್ತ ತೂವೊಂದಿಪ್ಪೆ ನಮಕ್ ಒಂಜಿ ಕಲ್ಪದಿಪ್ಪೇರು ಅಕ್ಲೆಗ್ಲ ಕಷ್ಟ ಇಪ್ಪುಂಡು ಒಂಜಿ ಬೆಂದದು ನಮ್ಮನೊಂಜಿ ಶಾಲೆ ಕಡಪುಡ್ನ ಕಷ್ಟ ಬತ್ತು ಸಾಂಕ್ ದಿಪ್ಪಿರತ್ತ ಅಂಚ ಎಂಕೊಂದು ಶೋಕ್ ತೂವನೋಡ ಅಪ್ಪ ಅಮ್ಮನ ದಾಯ್ ಪಂಡ ಇತ್ತೆ ಕೆಲವು ತೂವೊಂಜೇರು ಅಂದ್ ಐಬುಕ್ಕ ಅಮ್ಮ ಪನ್ಪೇರು ಒಂಜಿ ಪೊನ್ನು ಮಗಲ ಆಯ್ನೆಟ್ಟೆನ ಚಾನ್ಸ್ ಆಂಜೋಕ್ಲಾಂಡ ಒಲ್ಪ ಪೋತ್ವೇರು ಪನ್ಪೇರು
ಅಮ್ಮ ಪಂತೇರಾ ಪಂಡ ಸರ್ಟಿಫಿಕೇಟ್ ಕೊಡ್ತೇರ ಅಮ್ಮನೆ ಓಕೆ ಸೊ ವ್ಲಾಗರ್ ರಂಜಿತಾ ಇತ್ತೆ ಮಾತೆರೆಗ್ಲ ಪರಿಚಯ ಆತಿನ ಒಂಜಿ ಪೊಣ್ಣು ಮಗಲಾದು ಮಸ್ತ್ ಜನಕ್ಕೆ ಇನ್ಸ್ಪೈರ್ ಮಲ್ದರ್ ಇತ್ತೆ ಇಲ್ಲಡ್ ಬಂಗ ಉಂಡು ಒಂಜಿ ಇನ್ಕಮ್ ಬರೋಡು ಪೂರ ಒಂಜಿ ಸೈಡ್ ಆಂಡಲ್ಲ ರಂಜಿತಗೂ ಕೂಡ ಒಂಜಿ ಲೈಫ್ ಉಂಡು ಎಜುಕೇಶನ್ ಮಸ್ಟ್ ಪನ್ಪೇರು ಎಡ್ಡೆ ಕಲ್ತೊಂದಿತ್ತೇರಿಗೆ ರಂಜಿತಾ ಎಜುಕೇಶನ್ ಮಿಡ್ಲಡ್ ಉಂತಾನಕ ಇರೆಗ ಅವು ಫೀಲ್ ಆಯ್ತ ಎಜುಕೇಶನ್ ಕಂಟಿನ್ಯೂ ಮಲ್ಪೊಡಿತ್ತನದ ಅದಾಂಡಲ ಬೇಲೆಗೆ ಜಾಯ್ನ್ ಆವಡಿತ್ತನಂದೆನ್ನು ಎಂಕ್ ಯಾನ್ ಎಜುಕೇಶನ್ ಕಂಟಿನ್ಯೂ ಮನ್ಪೊಡು ಆಸೆ ಇತ್ತೇನೆ ಎಂಕ್ ದಾದಾಂಡಲ ಒಂಜಿ ಜಾಬ್ ಮಲ್ಪೊಡು ದಾದಾಂಡಲ ಕಲ್ಪೊಡು ಯಾನ್ಲ ಅಂದ್ ಅಂಡ ಇಲ್ಲಡ್ ಉರ್ಚಿ ಪಂಡೆರತ ದಯ ಪಂಡ ಇಲ್ಲಡ್ಲ ನಮಕ್ ಏನೋಡ ಆಪುನ್ ಪೊಪ್ಪ ಅಮ್ಮನ ಇತ್ತೆ ಹಳ್ಳಿ ಸೈಡ್ ಎಂಚ ಪಂಡ ಪೊಪ್ಪ ಅಮ್ಮ ಪನ್ನಕ್ ಏನೋಡ ಆಪುನ್ ನಮ ಒಂಜಿ ಅಕ್ಲೆಗ್ ಪಂಡ ಜಾಸ್ತಿ ಅಂಚೆ ಎಂಚ ಬಾಕಿ ದಕ್ಲಿ ಪನ್ನ ಎಂಕೆ ಕೊರ್ಪೇರು ಹಳ್ಳಿಡ್ ಎಂಚ ಪಂಡ ಆ ಸೈಡ್ ದಕ್ಲ ಅಂಚಿದೆಲ್ಲ ದಕ್ಲೆ ಎಂಚಿನ ಪನ್ಪೇರ ಈ ಸೈಡ್ ದಕ್ಲೆ ಎಂಚ ಪನ್ಪೇರ ಪಂದ್ ಅಂಚ ಪಂಡ ನಮ ಎಜುಕೇಶನ್ ಕಲ್ತಿಬಿಟ್ಟಿಗೆ ಮಾತ್ರ ನಮ ಕಲ್ಪುನತ್ತು ಇಂಚ ನಮ ಇತ್ತೆ ನಾನು ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ಮಸ್ತ್ ಕಲ್ದೆ ಐಬೊಕ್ಕ ಮಸ್ತ್ ಪಂಡ ಮಸ್ತ್ ಕಲ್ತಿದೆ ಜೀವನ ಎಂಚೆಪ್ಪುಂಡು ಐಬೊಕ್ಕ ನನೇ ದಾದ ಮನ್ಪೋಲಿ ಎಂಕ್ ದಾದ ಪೂರ ಅವಕಾಶ ತಿಕ್ಕು ಯಾನ್ ಎಂಚ ಪೂರ ಪೋಲಿ ಬಂದು ಮಸ್ತ್ ಕಲ್ತಿದೆ ಮಸ್ತ್ ಕಲ್ದರೆ ಸೊ ಕಲ್ದನ ದಾದಂದು ನಮಗೆ ಗೊತ್ತಾ ಒಂದುಂಡು ಸೊ ಇನ್ನೊಟ್ಟಿಗೂ ಪಾತೆರ ಕತೆ ದುಂಬು ಪೋಪುಂಡು ಒಂಜಿ ವಿರಾಮತ್ ಬೊಕ್ಕ ವಿರಾಮದ ಬಳಿಕ ಮತ್ತೊಮ್ಮೆ ಅಂತರಾಳ ಇದು ಆಂತರ್ಯದ ನೋವಿನ ಕತೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಕೀರ್ತಿ. ಎಸ್, ಬನ್ನಿ ರಂಜಿತಾ ಅವರು ತುಳುವಿನ ಮಾತುಕತೆಗಾಗಿ ಕಾಯ್ತಾ ಇದ್ದಾರೆ, ಅವರನ್ನು ಮಾತಾಡ್ಸೋಣ. ರಂಜಿತಾ, ಈರ್ ಪಂಡರು ಪಪ್ಪ ಅಮ್ಮ ಇಂಚಿದಿಲ್ಲದ ಒಂಜಿ ಪಾತ್ರದ ಬಗ್ಗೆ ಜಾಸ್ತಿ ಕಾನ್ಸಂಟ್ರೇಟ್ ಮಾಡ್ತಾರೆ. ಅವು ಮಿಡಲ್ ಕ್ಲಾಸ್ ಲೈಫ್ ಇಡು ಮಾತೆನ್ನಲ್ಲ ಇಲ್ಲಡು ಒಂದೇ ಸ್ಟೋರಿ. ಫಸ್ಟ್ ಈರು ವ್ಲಾಗ್ ಮಲ್ಪನಾಗ ಈರೇನ ಇಂಚಿದ ಇಲ್ಲದಕ್ಕಲು ಪಂತಿನ ಎಡ್ಡೆ ಪಾತೆರವು ಬೊಡ್ಸ ಅನ್ನ ಪಾತೆರವು ಫಸ್ಟ್ಗೆ ನಾನು ವ್ಲಾಗ್ ಸ್ಟಾರ್ಟ್ ಮನ್ಪನಾಗ ಪಂಡ ಕೆಲವೇರು ಅಂಚಿದೆಲ್ಲದಾಗಲು ಪಂದಿತ್ತೇರು ಕೆಲ ಫ್ಯಾಮಿಲಿ ಅಂಚಿದೆಲ್ಲರದು ಫ್ಯಾಮಿಲಿದಾಗಲು ಜಾಸ್ತಿ ಪನ್ಪುನಂಚ ವ್ಲಾಗ್ ಸ್ಟಾರ್ಟ್ ಮಲ್ದಲು ನಾನು ಮರ್ಯಾದೆ ಪೋಪುಂಡು ಪಂಡ ಯೂಟ್ಯೂಬ್ ವೀಡಿಯೋ ಪಾಡೋಡ್ಚಿ ಮರ್ಯಾದೆ ಪೋಪುಂಡು ಅಂಚೆ ಇಂಚ ಪಂತೇರು ಮಸ್ತ್ ಜನ ಐಬೊಕ್ಕ ಯಾನಿತ್ತೆ ಮಿತ್ತು ಬತ್ತಿ ಬೊಕ್ಕ ಅವೇ ಜನಕ್ಲೆ ನಾನು ಪುಗಾರೊಂದುಲ್ಲೇರು ಅವೇ ಜನ ವ್ಲಾಗ್ ಬರ್ತದ ಹಾಯ್ ಮಲ್ಪುಜೇರ ಅಂದ್ ಐಕ ಫ್ಯಾಮಿಲಿ ದಕ್ಲೆ ಎಂಚ ಪಂಡ ಯಾನು ಐತೆ ರೀಸೆಂಟ್ ಅದು ವೀಡಿಯೋಸ್ ಪೂರ ಮಂತೆ ಪಂಡ ವೀಡಿಯೋ ಬರ್ಪುಜೀರು ಕೆಲವು ಫ್ಯಾಮಿಲಿ ದಕ್ಲು ಔಟ್ ಸೈಡ್ ಪೋನಗಾಂಡ ಏನ ಫ್ರೆಂಡ್ಸ್ ನಕ್ಲು ಪೂರ ಬರ್ಪೇರು ವೀಡಿಯೋಗು ಇವಾಗ ಫ್ಯಾಮಿಲಿ ದಕ್ಲು ಎಂಕ್ಲ ವೀಡಿಯೋ ಮನ್ಪೊರ್ಚಿ ಮರ್ಯಾದೆ ಪೋಪುಂಡು ಪನ್ಪೇರು ಐಬೊಕ್ಕ ಅಕ್ಲೆ ಎಂಚಿನ ಪಂಡ ನೆಗೆಟಿವ್ ಅಕ್ಲೆಗೆ ಏರಂಡಲ್ ಪಂಡ ಐನ್ ನಮಗ ಬೇಗ ಬತ್ತು ಪನ್ಪೇರು ಪಾಸಿಟಿವ್ ಏರಂಡಲ್ ಪಂದಿತ್ತೇರು ಐನ್ ಬತ್ತು ಪನ್ಪುಜೇರು ನೆಗೆಟಿವ್ ಏತಕ್ಲೆಡೆ ಏರಂಡಲ್ ಪನ್ಪೇರು ನಮ್ಮ ಬಗ್ಗೆ ಐನ್ ಪನ್ಪೇರು ಪಂಡ ಎನ್ನ ಫ್ಯಾಮಿಲಿದ ಅಂಚೆನ ಆದಿತ್ತನ ಅಂಚೆ ಅಕ್ಲನ ಕೈತಲಿಲ್ಲದಕ್ಲು ಎನ್ನ ಬಗ್ಗೆ ಪಂತೇರಿಗೆ ಪಂಡ ಆಲಿತೆ ಬಾರಿ ಜೋರುಲ್ಲಲ್ಲ ಅಪ್ಪ ಅಮ್ಮನ ಮಾಡ್ತೀನಲ್ಲ ಅಂಚ ಪೂರ ಪಂತೇರಿಗೆ ಅಂಚ ಆ ನೆಗೆಟಿವ್ ಕಮೆಂಟ್ನ ಎಂಕ್ ಬೇಗ ಬತ್ತು ಪನ್ಪೇರು ಫ್ಯಾಮಿಲಿದಕ್ಲು ಅಂಚ ಮುಖದಾದ ಪಂಡ ಇತ್ತೆ ನಮ್ಮ ಯಾನ್ ಜಾಸ್ತಿ ನೆಗೆಟಿವ್ ದುಂಬು ಪಂಡ ಬೇಜಾರ ಅಂತನ್ ನೆಗೆಟಿವ್ ಕಮೆಂಟ್ ಮಲ್ತಂಡ ಬೇಜಾರ ಒಂದಿತ್ತಂಡು ಇತ್ತೆ ಅಂಚದಾಲಜಿ ಮಸ್ತ್ ಜನ ಪಾಸಿಟಿವ್ ಕಮೆಂಟ್ ಮಲ್ಪೇರು ಇತ್ತೆ ಎನ್ನ ವ್ಯೂವರ್ಸ್ ನಕ್ಲ ಅಂಚನೆ ಮಸ್ತ್ ಜನ ಎಡ್ಡೆ ಕಮೆಂಟ್ ಪಾಡ್ವೇರು ಯಾನ್ ಐನ್ ಖುಷಿ ದೆತೊನ್ವೆ ಅಂಚ ಸೊ ಇದು ವ್ಲಾಗ್ ಮಲ್ಪನಾಗ ಕಮೆಂಟ್ಸ್ ಸುಮಾರು ಬರ್ಪ ಸೊ ಐಟ್ ನೆಗೆಟಿವ್ ಕಮೆಂಟ್ ಮಲ್ದಿಪ್ಪೆರ ತೇರಾಂಡಲ್ಲ ಅವೆ ನೀರು ದಾದ ಮಲ್ಪರೆ ಡಿಲೀಟ್ ಮಲ್ಪರ ಈಸೆಂಡ್ ಅವೆನ್ ತೂದಂಚನೆ ಬಿಡ್ಪ ಇಜ್ಜಿ ಕೆಲವು ಎಂಚ ಪಂಡ ನಮಕ್ ಕಮೆಂಟ್ ಒಂಜಿ ತಪ್ಪು ಮಲ್ತೊಂತುಂಡ ಐಕ್ ಒಂಜಿ ಸರಿ ಮಲ್ಪಲೆ ಇಂಚ ಆತಂಡ್ ಒಂಜಿ ಪನ್ಪೇರ ಅವು ಒಂಜಿ ಖುಷಿ ಆಪುಂಡ ದಯ ಪಂಡ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಮಲ್ಪನಾಗ ಸರಿ ಮಲ್ತೊಂದು ಪೋಲಿಯತ ಕೆಲವೊಂಜಿ ಕಮೆಂಟ್ ಪಂಡ ಒಂಜಿ ಬೊರ್ಚಾಂದಿನ ಕಮೆಂಟ್ ಪೂರ ಪಾಡ್ವೇರು ಅಂಚಿನೇನೆ ಅನ್ ಡಿಲೀಟ್ ಮಲ್ಪೆ ಬೊಕ್ಕ ದಾದ ಪಂಡ ಐಟ್ ಇತ್ತೆ ಒರಿ ಬ್ಯಾಡ್ ಕಮೆಂಟ್ ಪಾಂಡ ಬತ್ತದು ಐಕ್ ಮಸ್ತ್ ಜನ ರಿಪ್ಲೈ ಮಲ್ಪೇರು ಅಪಗ ಅವಳು ಗಲಾಟೆ ಹಾಕೊಂಡಾಗ್ಲಿ ಮಸ್ತ್ ಎನ್ನ ಐತೆ ಕಮೆಂಟ್ ಇಲ್ಲ ಅಂಚೆನೆ ಆತಂದು ದಾದ ಪಂಡ ಏರಂಡ ಒರಿ ಬತ್ತದು ಬ್ಯಾಡ್ ಕಮೆಂಟ್ ಪಾಂಡ ಐಕ್ ಪಿರೋರಿ ಬತ್ತದು ರಿಪ್ಲೈ ಮಲ್ಪುನಿ ಅತನ ದಾದ ಪಂಡ ಅಕ್ಲಾಟಿಗೆನೆ ಜಗಳ ಆಪುನ್ ಪೊಕ್ಕಡೆ ಐಕೆ ಡಿಲೀಟ್ ಮಲ್ತು ಬಿಡ್ಪೆ ಪೊಕ್ಕಡೆ ದಾಯಿ ಅಕ್ಲಿಗೆ ಜಗಳ ಅಂತ. ಸೊ ನೆಗೆಟಿವ್ ಕಮೆಂಟ್ ಮಲ್ಪೇರತ
ಈ ಕಾಲಿ ಕುಲೊಂದು ಎರೆನನ ಜರ್ನಿತು ಒಂದು ಎನ್ನನ ಬಗ್ಗೆ ಅಕ್ಲೆಗ್ ಈರ್ತದ ಮನ್ಪರ್ ದಾದ ಪಂಡ ನೆಗೆಟಿವ್ ನಮ ಏಪಲ ಒರಿಯಗ್ ನಮಕಿತ್ತೆ ಇಷ್ಟೇಜ್ ಇಂಡಾಕ್ಲು ನಮ ಅಕ್ಲೆ ಕಮೆಂಟ್ ಮಲ್ಪೆರನ್ ಪ್ಯಾರ ಬಲ್ಲಿ ನಮ ಇತ್ತೆ ಆಗ ಬೊರ್ಚನ್ನ ಪುರ ಪನೊಂದು ಕಮೆಂಟ್ ಮಲ್ತೊಂತುಂಡ ನಮ ಅವಲೆ ಇಪ್ಪು ಅವಳು ಅಕ್ಲು ದುಂಪೋದ ಅದಿಪ್ಪುಂಡು ಮುಕ್ಕಲು ಮೂಲೆ ಇಪ್ಪಿರು ಅಂಚ ನಮ್ಮ ಇಷ್ಟೇಜಿನ ಎನ್ನ ವೀಡಿಯೋಸ್ ಲಂಚನಿತ್ತು ಇಷ್ಟೇಜಿನ ತುಯರ ಬಲ್ಲಿ ಬಿರ ಕುಲೊಂದು ಟೈಮ್ ವೇಸ್ಟ್ ದೈ ಬ್ಯಾಡ್ ಕಮೆಂಟ್ ಪಾಡ್ನು ಅಕ್ಲ ಟೈಮೇ ಪೋಪುನ ಅವಳು ಅಕ್ಲ ಅವಳೇ ಇಪ್ಪಿರು ಬ್ಯಾಡ್ ಕಮೆಂಟ್ ಪಾಡೊಂದು ಅವಳು ಎಂಕ್ಲು ಮಿತ್ತು ಬೋದಿಪ್ಪ ಅಂಚ ಕರೆಕ್ಟ್ ಸೊ ರಂಜಿತನ ಡೈಲಿ ರೂಟೀನ್ ಏನ್ ಚೈಪುಂಡ ಬೊಲ್ಪ ಲಕ್ಕರ್ದು ಬಯ್ಯ ಪೂರ ಬೇಲೆ ಆದ್ ರಾತ್ರಿ ಚೆಪ್ಪುನ ಮುಟ್ಟ ರಂಜಿತ ದಾದ ಪೂರ ಬೆಲೆ ಮಲ್ಪೇರು ಯಾನಿತ್ತೆ ಬೊಲ್ಪುಗು ದಾದ ಪಂಡ ಐತೆ ಆಜಾರ್ಯಾನಾಗ ಲಕ್ಕುವೆ ಪಂಡ ಬೇಗ ಲಕ್ಕುಜಿ ಮಸ್ತ್ ದಾಯ ಪಂಡ ರಾತ್ರಿ ಚೂರು ಲೇಟ್ ಆದಿಪ್ಪುಂಡು ಚೂರು ಟಿ ವಿ ತುಪ್ಪೆ ರಾತ್ರಿ ಟೈಮ್ ತಿಕ್ಕುನಿ ರಾತ್ರಿ ನೈಟ್ ಅಂಚ ಬುಲ್ಪು ಲಕ್ಕದು ಪಂಡ ಪೆತ್ತ ಉಂಡು ಐನ್ ಬೋರಿದು ಐಬೊಕ ಡಿಪ್ಪಗ್ ಪೇರ್ಕೊನೋದು ಐಬೊಕ ಎನ್ನ ಬೇಲೆ ಕುಂಟಾರ್ದುನ ಐಬೊಕ ಪಜ್ಜೀರು ಪೊಪ್ಪ ಒಂಚೂರು ಬೇಲೆ ಮಲ್ಪೇರು ಐಬೊಕ್ಕ ಆರ ಮಸ್ತ್ ಬೇಲೆ ಮಲ್ಪೇರು ಪೊಪ್ಪ ಐಬೊಕ ಯಾನ್ ಆರೆಗ್ ಹೆಲ್ಪ್ ಮಲ್ಪುನು ಆರ್ ಪನ್ನ ಬೇಲೆ ಮಲ್ಪುನು ಐಬೊಕ್ಕ ಅಂಚನೆ ಎಂತೆ ವ್ಲಾಗ್ ಮಲ್ಪುನು ಬೊಕ್ಕ 11 ಗಂಟೆ ಅನಾಗ ಇಂಕೊಂಚೂರು ಟೈಮ್ ತಿಕ್ಕೊಂಡು ವ್ಲಾಗ್ ಶೂಟ್ ಮಲ್ಪುನು ಎಡಿಟಿಂಗ್ ಮಲ್ಪುನು ಪ್ರಮೋಷನ್ ವೀಡಿಯೋಸ್ ಇತ್ತನ ಪ್ರಮೋಷನ್ದ ವೀಡಿಯೋಸ್ ಮಲ್ಪುನು ಅಂಚನೆ ಟೈಮ್ ಚೂರು ಬಂಗಾಪುಂಡು ಚೂರು ಇಲ್ಲದಲ್ಲ ತೂವೋಡು ಬ್ಲಾಗ್ದಲ್ಲ ಚೂರು ಬಂಗಾಪುಂಡು ಆಂಡಲ ಎಂಚಾಂಡಲ ಮ್ಯಾನೇಜ್ ಮಲ್ಪೆ ಐಬೊಕ್ಕ ಅಮ್ಮಲ ಅಂಚನೆ ಅಮ್ಮಗ ಅರೆಗ್ ತೀರ್ನಾಥ್ ಬೇಲೆ ಮಲ್ಪೇರಾರು ಅಂಚ ಬಯ್ಯಗ್ ಪೂರ ಈ ಹಳ್ಳಿಡ್ ಎಂಚ ಬೇಲೆ ಇಪ್ಪುಂಡು ಅವೇ ಬೇಲೆ ಇಪ್ಪುಂಡು ಏಕ ನೈಟ್ ಅಂಚೆ ನೈಟ್ ಚೂರು ಟಿವಿ ತುಪ್ಪೆ ನೈಟ್ ಚೂರು ಎಡಿಟಿಂಗ್ ಮಲ್ಪೆರೈತನ ಎಡಿಟಿಂಗ್ ಮಲ್ಪೆ ಅಂಚ ಎಡಿಟಿಂಗ್ ಪೂರ ಎಂಚ ಕಲ್ತಿನ ಎಡಿಟಿಂಗ್ ಪಂಡ ಎಂಕಿತೆ ಎಲ್ಲ ಪಂದು ಕೊರ್ತುಜೇರು ವ್ಲಾಗ್ ಮಲ್ಪೆರೆ ಐತೆ ಎಡಿಟಿಂಗ್ ಮಲ್ಪುನು ಇಂಚ ಐಬೊಕ್ಕ ತಮ್ನೇಲ್ ಐಕ್ ಬೋಡಾಯಿನ ಪೂರ ಏರ್ಲ ಪಂದು ಕೊರ್ತುಜೇರು ಯಾನ ಯೂಟ್ಯೂಬ್ ಉಡಿತ್ತೆ ಮಸ್ತ್ ಜನ ವೀಡಿಯೋಸ್ ಮಲ್ತೊಂದಿಪ್ಪೇರು ಟೆಕ್ದ ವೀಡಿಯೋ ಮಲ್ತೊಂದಿಪ್ಪೇರು ಇತ್ತೆ ಯೂಟ್ಯೂಬ್ ಎಂಚ ನಮ್ಮ ವೀಡಿಯೋಸ್ ಪಾಡ್ನು ಎಡಿಟಿಂಗ್ ಮಲ್ಪುನು ಎಂಚ ಅಂಚ ಆ ವೀಡಿಯೋನ್ ತೂದು ಯಾನು ಎಡಿಟಿಂಗ್ ಮಲ್ಪೆರೆ ಕಲ್ತೀನಿ ಅಂಚನೆ ಕಲ್ತು ಬೊಕ್ಕ ಒಂದೊಂಜೆ ಗೊತ್ತಾಣು ಮಸ್ತ್ ದಾಲ ಗೊತ್ತಿಜ್ಜನ್ನಾಲೆ ಬೊಕ್ಕ ಪೋನ ಒಂದೊಂಜೆ ಗೊತ್ತಾವೊಂದು ಪೋಂಡು ಅಂಚನೆ ಪ್ರತಿ ಒಂಜಿಲ ಯೂಟ್ಯೂಬ್ ವೀಡಿಯೋಸ್ ತಿಕ್ಕಿದನು ಐನ್ ತೂದೆ ಯಾನು ಮಾತಲ ವೀಡಿಯೋಸ್ ಎಡಿಟಿಂಗ್ ಐ ಬೊಕ್ಕ ಮಾತ ಮಾನಿಟೈಸ್ ಅಪ್ಲೈ ಮಲ್ತೀನಿ ಪೂರ ಐನ್ ತೂದು ಸೊ ರಂಜಿತ ಸ್ಟ್ರೇಟ್ ಫಾರ್ವರ್ಡ್ ದಾದೆತ್ತಣಲೆ ಪನ್ಪರ ಮನಸ್ಸಿಡ್ ದಾದೆತ್ತಣಲ ಓಪನ್ ಸೊ ಇತ್ತೆ ಯಾನ್ ಎನ್ನ ಮನಸ್ಸಿಡ್ ಬೇತೆಕ್ಲು ಎಡ್ಡೆಯಾರೆ ಬಲ್ಲಿ ಅಂಚ ಪೂರ ದಾಲೆಜ್ಜಿ ಮಾತ ಏರ್ಲಾತೆ ಮಿತ್ತು ಬರಡು ಬಂಗ ಬರ್ಪುಂಡು ಮಾತೆರ್ಲ ಮಿತ್ತು ಬರಡುಂದೆ ಯಾಲ್ನಾತೆ ಇರ್ಲಾತೆ ಮಾತೆರ್ಲಾತೆ ಪಂಡ ಇತ್ತೆ ಇತ್ತಿ ಲೆಕ್ಕನೆ ಪೂಜೆರು ಇತ್ತೆ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಆಂಡ ನಮ್ಮಲ್ಲ ಬಾಕಿದಕ್ಲೇನು ನಮ್ಮ ಕಂಪೇರ್ ಮಲ್ಪೆರೆ ಪ್ಯಾರೆ ಬಲ್ಲಿ ನಮ್ಮ ಅಕ್ಲ ಅಂಚೋಲ್ಲಿರು ಇಂಚೋಲ್ಲಿರು ನಮ್ಮ ಟ್ಯಾಲೆಂಟೇ ಬೇತೆ ಆದಿಪ್ಪುಂಡು ಅಕ್ಲ ಟ್ಯಾಲೆಂಟೇ ಬೇತೆ ಆದಿಪ್ಪುಂಡು ಅಂಚ ನಮ್ಮ ಮಿತ್ತು ಬರಡು ಒಂದು ನಮ್ಮ ಬಂಗ ಬರ್ಪುಂಡು ಮಿತ್ತು ಬರ್ರೆ ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಆಂಡ ಅಂಚೆನೈತಿ ಏತು ಬಂಗ ಇಪ್ಪುಂಡು ಆಂಡಲ ನಮ್ಮ ಖುಷಿ ಟೇಪ್ ಪಿದೈಡ್ ಪೂರ ಖುಷಿ ಟೇಪ ಓಕೆ ಸೊ ಅಪ್ಪಂಡ ಯಾನ್ಕೇನ್ ಕ್ವಶನ್ಗೆ ರಂಜಿತ ಸ್ಟ್ರೇಟ್ ಆದ ಆನ್ಸರ್ ಮಲ್ಪರು ಮನಸ್ಸಿಡ್ ದಾದೊಂಡ ಒಂದು ಪನ್ಪರ್ ರಂಜಿತ ಒಂಜಿ ದಿನ ಮಸ್ತ್ ಬುಲ್ಪುವೆರಿಗೆ ಒಂಜಿ ರೀಸನ್ಗೆ ಏರ ಅಕ್ಲೆನ ಲೈಫ್ದ ಇಂಪಾರ್ಟೆಂಟ್ ಪರ್ಸನ್ ಈ ದಾಲ ಪ್ರಯೋಜನಕ್ಕೆ ಬರ್ಪುಜ ಈ ದಾಲ ಮಲ್ಪುಜ ನಿನ್ನರ್ ದಾಲ ಪ್ರಯೋಜನ ಇಜ್ಜಿಂದ ಮಸ್ತ್ ಮನಸ್ಸಿಗೆ ಮುಟ್ಟೆ ಇತ್ತು ನಂಚಿನ ವ್ಯಕ್ತಿರೆಗು ಪನ್ಪೇರಿಗೆ ಐಡ್ದ ಹತ್ರ ಒಂಜಿ ವಾರ ಮುಟ್ಟ ರಂಜಿತ ಬುಲ್ಪೇರಿಗೆ ಒಂದು ಕಾಲೇಜ್ ಟೈಮ್ಡ್ ಆಯ್ನಂಚಿನ ಸ್ಟೋರಿ ಸೊ ಆ ವ್ಯಕ್ತಿ ಬೇತೆ ಏರ್ಲಾತ್ ಈಗ ನಾ ಪೊಪ್ಪ ಸೊ ಇರು ಪೊಪ್ಪ ಬಂದಿನ ಪಾತೆರಗ್ ಬುಲ್ ಧರ್ಮಸ್ತ್ ಅಂದ್ ಇನ್ನ ಫ್ರೆಂಡ್ ಎಂಕ್ ಪಂಡೇರು ಸೊ ಆ ಟೈಮ್ ನೆನಪುಂಡ ಉಂಡು ಕೆಲವೊಂಜಿ ಅಂಡ ಮಸ್ತ್ ಸರ್ತಿ ಬುಲ್ತುದಿ ಪ್ಯಾನ್ ದಾದ ಪಂಡ ಎರಂಡಲ ನೇರಿ ಪೆಟ್ಟಿಗೆ ಪೊಪ್ಪನ್ ಎರಂಡಲ ಅಂಚೆನ್ ಚೂರು ಹಠ ಜಾಸ್ತಿ ಹಠ ಮಲ್ಪುನಿತ್ತೆ ದಾದಾಂಡಲ ಬೋರ್ಡ್ ಪಂಡ ಇಂಕ್ ಬೋರ್ಡೆವು ಅಂಚ ಹಠ ಮಲ್ತೊಂತೆ ಐಕ್ ಚೂರು ಇಲ್ಲಾಡ್ ನೆರೊಂದಿತ್ತೀರು ಐಕ್ ಬುಲ್ತೊಂತೆ ಆಂಡ ಏಪ್ ಪಂಡ ಒಂಜಿ ದಿನ ಐತೆ ಪೊಪ್ಪ ಒಂಜಿ ದಿನ ಡ್ರೆಸ್ ಕೆಂಡ ಆದಿಪ್ಪೊಡು ನಿಕ್ಲು ದಾದ ಈ ಉದ್ಧಾರ ಮಲ್ಪುನ ಆಲತ್ತು ಈ ಎಂಕ್ಲೇನೆ ಹಾಳು ಮಲ್ಪೆರೆ ಇಪ್ಪುನು ನಿಕ್ ಕೇನ ಪೂರ ಬೋಡು ಅಂಚ ಪೂರ ನೆರ್ತೇರು ಅಂಡ ಐಕ್ ಮಸ್ತ್ ಬೇಜಾರಾತುಂಡು ಎಂಕ್ ಅಂದ ಅಪ್ಪನೆಂಡ ಮಸ್ತ್ ಬೇಜಾರಾಪುಣಿಗೆ ರಂಜಿತಾಗ ದಾಯವು ದಾಯನ್ ಗೊತ್ತುಜ್ಜಿ ಆರು ಪಂಡ ಆರ್ಲಂಚನೆ ಸ್ಟ್ರೈಟ್ ಫಾರ್ವರ್ಡ್ ಇತ್ತೆ ದಾದಾಂಡಲಿ ಇತ್ತಂಡ ಪನ್ಪೇರು ಐಬುಕ ನೆರ್ಪುನ ಲಂಚನೆ ಸಾರಿಟ್ಟೆ ನೆರ್ಪೇರು ಐಬುಕ ದಾದಾಂಡ ತಪ್ಪು ಮಲ್ತಂಡ ಆರ ಹಾಕೆರೆಲ್ಲ ಹಾಕುವೇರು ಅಂಚ
ಓಕೆ ಸೊ ರಂಜಿತನ ವ್ಲಾಗ್ಸ್ ಒಂಜಿ ಕಡೆ ತಿಂಡ ರಂಜಿತ ಮಸ್ತ್ ಪೊಣ್ಣುಲೆಗ್ ಇನ್ಸ್ಪೈರ್ ಮಲ್ಪೇರು ಒಂಜಿ ಪೊಣ್ಣು ಮಗಲಾದಿ ಇಲ್ಲದ ಪೂರ ಜವಾಬ್ದಾರಿನ ಗೆತ್ತೊಂದು ಇಲ್ಲನ್ ಮ್ಯಾನೇಜ್ ಮಲ್ಪನಂಚಿನ ರೀತಿ ಯಾನ್ ತೂತೆಪ್ಪ ವ್ಲಾಗ್ಸ್ ಕೆಲವೊಂಜಿ ವಿಡಿಯೋಸ್ ಸ್ಮೂತ್ನಿಂಗ್ ಆದಿಪ್ಪಡು ಗಾಡಿ ಬೇಪನ ಆದಿಪ್ಪಡು ಅವನ್ ಅಚೀವ್ ಮಲ್ದ ಅವನ್ ವಿಡಿಯೋ ಮಲ್ಪನ ಅಪ್ಪ ಅಮ್ಮ ಇರಡ ದುಮ್ಮೆಂಚ ಇತ್ತೇರು ಇತ್ತೆಂಚ ಒಲ್ಲೇರು ಪ್ರತಿ ಇಲ್ಲಡ ಅಪ್ಪ ಅಮ್ಮನ ರೀತಿ ನೀತಿ ಬೇತೆ ಇಪ್ಪುಂಡು ಫಸ್ಟ್ಗೆ ಕೋಪ ಬರ್ಪುಂಡು ದಾಲ ಪ್ರಯೋಜನ ಇಜ್ಜಿಂದ ಏನುಂಡು ಬೊಕ್ಕ ಹಾಕ್ಲೇನ ಮಿತ್ತೆ ಹೆಮ್ಮೆ ಫೀಲ್ ಆಪುಂಡು ಬಟ್ ಇನ್ನು ಅಪ್ಪ ಅಮ್ಮ ಎಂಚ ಫುಲ್ ಫ್ರೀಡಮ್ ಕೊಡ್ಪೇರ ಫ್ರೀ ಬರ್ಡ್ ಲೆಕ್ಕ ಇಪ್ಪರ ಬಿಟ್ಟು ಅಂಚದಾಲಿಜ್ಜಿ ಪಂಡ ಇಲ್ಲದ ಬೇಲೆ ಮಲ್ತೆ ಪೋಡು ಒಂದು ಪಂಡ ಇಲ್ಲಡ್ಲ ಬೇಲೆ ಎಪ್ಪುಂಡು ಐ ಬೊಕ್ಕ ದಿನಕ್ಕೊಂಜಿ ದಾದಾಂಡ ಬೇಲೆ ಎಪ್ಪುಂಡು ಆತ ಅಂಚಾನ ಕೇಂದು ಇಂಚ ಇಂಚ ಪೋಪೆ ಪಂಡ ಬುಟ್ಪೇರು ಪಂಡ ಇತ್ತೆ ವ್ಲಾಗ್ಸ್ ಯೂಟ್ಯೂಬರ್ ಅಯ್ಯಕ ನಮಗೆ ಔಟ್ಸೈಡ್ ಪೋಡಾಪುಂಡು ವ್ಲಾಗ್ ಇಪ್ಪಡು ಇಂಚ ಏರಂಡಲ ವ್ಲಾಗರ್ ನಕಲ್ ಲೆಪ್ಪೇರು ಮೀಟಪ್ ಆಯರ ಅಂಚ ಐ ಬುಕ್ಕದಾದ ಪಂಡ ಇತ್ತೆ ಪೊಪ್ಪ ಇತ್ತೆ ಇಲ್ಲದಕ್ಲೆ ಎಂಚ ಪಂಡ ಅಕ್ಲೆಗ್ ನಮ್ಮ ಮಿತಿ ಏತೆ ಕೋಪ ಎಪ್ಪಡು ಆಂಡ ಮನಸ್ಸಿಡು ಒಂಜಿ ಎಡ್ಡೆ ಭಾವನೆ ಇಪ್ಪುಂಡು ಎನ್ನ ಮಗಲು ಎಂಚಿನ ಮಲ್ಪಲು ಅಂಚ ಪೂರ ಎಡ್ಡೆ ಭಾವನೆ ಇಪ್ಪುಂಡು ಅವು ಎಂಚಿನ ಕಲ್ವೆನೆ ಅದಿಪ್ಪಡು ಬೋಡಾಂಡ ಅಪ್ಪ ಅಮ್ಮಗು ಜೋಕುಲು ಜೋಕುಲೇತೆ ಐ ಬುಕ್ಕ ಎಂಕ್ಲ ಅಂಚೆನೆ ಪನೊಂಜೇರು ಈ ಎಡ್ಡೆ ಮಲ್ದ ಯೂಟ್ಯೂಬ್ ವೀಡಿಯೋಸ್ ಮಸ್ತ್ ಜನ ಪುಗರ್ವೇರು ಅಂಚೆ ದಾಲ ಪನೊಂಜೇರು ಪಂಡ ಅಕ್ಲ ಮನಸ್ಸಿಡು ಎಡ್ಡೆ ಭಾವನೆ ಉಂಡು ಖುಷಿ ಆಪುಂಡು ಪಂಡ ಪಿದೈ ಪೋನಾಗ ಅಕ್ಲೆಲ್ಲ ಬತ್ತು ಪಾತೇರ್ವೇರು ಇನ್ನ ಪೊಪ್ಪೈತೆ ಪಿದೈ ಪೋಂಡ ಈ ರಂಜಿತನ ಪೊಪ್ಪತೆ ಬಂದು ಪಾತೇರ್ವೇರು ಬತ್ತದ ಅಪ್ಪ ಪೊಪ್ಪಗ್ಲ ಖುಷಿ ಆಪುಂಡು ಎಂಕ್ಲ ಖುಷಿ ಆಪುಂಡು ಯಾನಿತ್ತೆ ಔಟ್ ಸೈಡ್ ಬಂದಾಗ ಮಸ್ತ್ ಜನ ಏನಡ ಪಾತೇರ್ವೇರು ಅಂಚ ಸೊ ರಂಜಿತಾಗ ಫಸ್ಟ್ ವ್ಲಾಗ್ ಮಲ್ಪನಾಗ ಆಡು ರಂಜಿತನ ವೀಡಿಯೋಸ್ ಯೂಟ್ಯೂಬ್ ಬಂದಾಗಲ್ಲ ಆಡು ದಾದಪುರ ಕಮೆಂಟ್ ಬೈದನೆ ನೆಗೆಟಿವ್ ಕಮೆಂಟ್ಸ್ ಸುತ್ತಮುತ್ತಲು ಇಪ್ಪುನಂಚಿನ ಜನರ್ದ ದಾದಪುರ ಕಮೆಂಟ್ಸ್ ಬೈದನೆ ಅಂತ ಪನಲ್ಯ ಈ ವಿಡಿಯೋ ಮಲ್ಪನಾಗ ಆಕಲಿ ಎನ್ವೇರು ಎಂಚ ಪಂಡ ಮೊಲೆಗ್ ದಾಲ ಬೇಲಿಜ್ಜಿಂದು ಎನ್ವೇರು ಅವು ನಮ್ಮ ಟ್ಯಾಲೆಂಟ್ ನಮಗೆ ಕೊಂಚ ಆಸೆ ಇಪ್ಪುಂಡು ಒರಿಯೊರಿಯನ ಆಸೆ ಒಂದೊಂಜಿ ರೀತಿ ಇಪ್ಪುಂಡು ಅಂಚ ಬ್ಯಾಡ್ ಕಮೆಂಟ್ ಪಂಡ ಇಂಕ್ ದಾದ ನಿಕ್ ಬೇಲೆಜ್ಜ ಐ ಬೊಕ್ಕ ಕಲರ್ಗ್ಲ ಪನ್ಪೇರು ಕಲರ್ ಅಂಚ ಪೂರ ಪನ್ಪೇರು ಬೊಕ್ಕ ಎಂಚಿನ ಪಂಡ ಈ ಮರ್ಯಾದೆ ದೆಪ್ಪೆರೆ ನಿಪ್ಪುನಿ ಫ್ಯಾಮಿಲಿ ದಕ್ಲ ಮರ್ಯಾದೆ ದೆಪ್ಪೆರೆ ಇಪ್ಪುನಿ ಅಂಚ ಪೂರ ಪನ್ತೇರು ಮಸ್ತ್ ಜನ ಓಕೆ ಸೊ ದಾದಾಂಡಲ ವೀಡಿಯೋ ಮಲ್ಪೋಡಾಂಡ ಮಸ್ತ್ ಪೊರ್ಲಿಪ್ಪೋಡು ಫೇರ್ ಇಪ್ಪೋಡು ಸ್ಟೈಲಿಶ್ ಆದಿಪ್ಪೋಡು ಒಂದು ಪೂರ ಇರ್ ಪಂತಾರೆ ಆ್ಯಕ್ಚುಲಿ ಇರ್ನ ವ್ಲಾಗಡ ಅಂಚ ಪಂತೇರಿ ಅಂಕಂದು ಸೊ ಅಕಲ್ ಪಂತಿನೈಕ್ ಈ ರಿಟರ್ನ್ ಆದಿರ್ ಇರ್ನ ಸಬ್ಸ್ಕ್ರೈಬರ್ಸ್ ಪ್ರೂವ್ ಮಲ್ದರ್ ಸೊ ಪೊರ್ಲಿಪ್ಪೋಡು ಅಂದಾಲೆ ಇಜ್ಜಿ ಆ್ಯಕ್ಚುಲಿ ಇರ್ ಮಸ್ತ್ ಪೊರ್ಲುಲ್ಲಾರು ಬಟ್ ಅವೇನು ಪ್ರೂವ್ ಮಲ್ತೊಂಡಾರು ಬಟ್ ಒಂಜಿ ಮಟ್ಟಕ್ಕೆ ಪೋನಾಗ ಒಂಜಿ ಯೂಟ್ಯೂಬ್ ವೀಡಿಯೋ ಪನ್ನಾಗ ನಮ್ಮನ ಸರೌಂಡಿಂಗ್ಸ್ಲ ಅಂಚೆ ನಿಪ್ಪೋಡಾಪುಂಡು ಬಟ್ ಈರು ಇನ್ನು ಆ್ಯಕ್ಚುಲ್ ಲೈಫ್ ತೋಪ ಒಂದುಲ್ಲಾರು ಇರ್ನ ಇಲ್ಲೆಂಚೊಂಡು ಪೂರಲ ತೋಪ ಒಂದುಲ್ಲಾರು ಅವು ಜನಕ್ಕೆ ಮಸ್ತ್ ಕನೆಕ್ಟ್ ಆಪುಂಡು ಸೊ ಕೆಲವೊಂಜಿ ಪೊಣ್ಣು ಜೋಕುಲು ಇಪ್ಪೇರು ಮಾತೆರ್ಲ ಅಂತ ಪನ್ಪುಜಾನ್ ಕೆಲವೊಂಜಿ ಪೊಣ್ಣು ಜೋಕುಲು ತೋಟಕ್ಕೆ ಚಪ್ಪರ ಟ್ಯಾನ್ ಆಪುಂಡು ಪನ್ಪಿನ ರೀಸನ್ ಪನ್ಪೇರು ಐತೋಟು ಇಲ್ಲದ ಜವಾಬ್ದಾರಿಗೆ ತನರ ಎಂಕ್ ದಾಯ ಪೂರ ಅಂದು ಪನ್ಪೇರು ಅಂಚಿತ್ನ ಪೊಣ್ಣುಲಿಗೆ ಈರ್ದಾದ ಪನ್ಪರು ಪೊಕ್ಕಡೆ ಒಬ್ಬರು ಎಂಕ್ಲಿತ್ತೆ ಕೆಲಸ ಮಾಡ್ತಂದಿಲ್ಲ ಎಂಕ್ಲ ಸ್ಕಿನ್ ಆದತ್ತುಂಡು ಎಂಕ್ಲಿ ಇತ್ತೆ ಯಾನ್ ದುಂಬು ದಾಲ ಪ್ರಾಡಕ್ಟ್ ಪೂರ ಯೂಸ್ ಮಾಡ್ತೊಂದು ಜನ ಇತ್ತೆ ಯೂಟ್ಯೂಬ್ ಬತ್ತಿ ಬೊಕ್ಕ ಎಂಕ್ ಪ್ರಮೋಷನ್ ಪಂದು ಒಂದೊಂಜಿ ಪ್ರಾಡಕ್ಟ್ ದಕ್ಲೆ ಎಡ್ಡೆ ಬ್ರ್ಯಾಂಡ್ ದಕ್ಲೆ ಕಾಂಟ್ಯಾಕ್ಟ್ ಮಲ್ತದು ಯೂಸ್ ಮಲ್ಪೇರೆ ಪನ್ಪೇರು ಈ ಪ್ರಾಡಕ್ಟ್ ಯೂಸ್ ಮಲ್ತದು ರಿವ್ಯೂ ಕೊರ್ಲೆಂದು ಅವನಿಗೆ ಹೊಸ ಅನುಭವ ಇಂದು ಕೆಲವೇನ್ವೇರು ಈ ಪಂಡ ದೊಂಬು ಪೋಂಡ ತೋಟದ ಬೇಲೆ ಮಲ್ತುಂಡ ಎಂಕ್ಲ ಸ್ಕಿನ್ ಹಾಳಾಪುಂಡು ಅವು ಪೂರ ಪೊಕ್ಕಡೆ ನಿಜವಾದ ಹೆಲ್ದಿ ಆದಿಪ್ಪುನು ಸ್ಕಿನ್ ಐ ಬೊಕ್ಕ ಇನ್ಸ್ಪೈರ್ ಪಂಡ ಯಾನ್ ಇತ್ತೆ ಯಾನ್ ವ್ಲಾಗ್ ಸ್ಟಾರ್ಟ್ ಮಲ್ದಿ ಬೊಕ್ಕ ಯಾ ಮಿತ್ ಬತ್ತಿ ಬೊಕ್ಕ ಒಂತೆ ಮಿತ್ ಬತ್ತಿ ಬೊಕ್ಕ ಮಸ್ತ್ ಜನ ಎನ್ನ ವೀಡಿಯೋಸ್ ತೂದು ವ್ಲಾಗ್ ಸ್ಟಾರ್ಟ್ ಮಲ್ದೇರು ಎಂಕ್ ಇನ್ಸ್ಟಾಗ್ರಾಮ್ ಕಮೆಂಟ್ ಮಲ್ಪೇರು ಮೆಸೇಜ್ ಪಾಡೊಂದಿಪ್ಪೇರು ಯಾನ ಹಿಂಗೆ ತೂಪೆ ಹಿಂಗೆ ಖುಷಿ ಆಪುಂಡು ದೇ ಪಂಡ ಎನ್ನ ವೀಡಿಯೋಸ್ ತೂದು ಅಕ್ಲು ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ದೇರು ಮಸ್ತ್ ಜನ ಮಲ್ದೇರು ಎನ್ನ ವೀಡಿಯೋಸ್ ತೂದು ವ್ಲಾಗ್ ಸ್ಟಾರ್ಟ್ ಮಲ್ದೇರು ಅಕ್ಲನ ವೀಡಿಯೋಸ್ಗ್ಲ ಸಬ್ಸ್ಕ್ರೈಬ್ ಮಲ್ದೆ ಅಂಜನೆ ಕಮೆಂಟ್ಲ ಪಾಡೊಂದಿಪ್ಪೆ ರಂಜಿತ ಮಿನಿ ಟ್ರೋಲ್ ಆತಿನ ಸಿಚುವೇಶನ್ ಮಿನಿ ಉಂಡ ಟ್ರೋಲು ಇಜ್ಜಿ ಟ್ರೋಲು ಪಂಡ ಒಂಜದಣ್ಣ ಟ್ರೋಲ್ ಆತ ಅಂಡ ದಾಲ ಬ್ಯಾಡ್ ದಾಲ ಟ್ರೋಲ್ ಆತಿಜಿ ಅನ್ನ ಟ್ರೋಲ್ ಮಲ್ಪೆರೆ ಪೋತುಜೇರು ಅಂಡ ಟ್ರೋಲು ಎಡ್ಡೆಡ್ ಮಲ್ತನ ಮಲ್ಲೆಜ್ಜಿ ಕೆಲವು ಒಂಜಿ ಬೊರ್ಚನ್ನ ಪೂರ ಮಲ್ಪೇರು ಅಂಚ ಟ್ರೋಲ್ ಕೇಂದಿತ್ತೇರು ಒಂಜಿ ಟ್ರೋಲ್ ಮಲ್ಪೋಡ ಪಂದ್ ಕೆಲವು ಜನ ಕೇನುವೆರು ನಮ್ಮಡ ಟ್ರೋಲ್ ಮಲ್ಪೊಲ್ಯ ಅಂದ್ ಐಕ್ ಎಡ್ಡೆಡ್ ಮಲ್ತನ ಮಲ್ಪುಲೆ ಪಂದಿತ್ತೆ ಬಂಡ ಮಾತೆರೆಗ್ಲ ನಮ್ಮ ಮಲ್ಪುಲೆ ಪಂಡ ಆಕಲ್ ಬೊಕ್ಕ ನಮ್ಮನ ತಿರ್ತೆ ಪಾಡ್ರೆ ತೂಪುನು ಕೆಲವೇರು ಟ್ರೋಲ್ ಮಲ್ಪೇರು ಆಕಲ್ ತಿರ್ತೆ ನಮ್ಮನ ಪಾಡ್ನು ಪೂರ ಎಲ್ಲ ಪಾಸಿಟಿವ್ ಆದ ಗೆತನೊಂದುಲ್ಲ ರಂಜಿತ ಸೊ ಸೆಕೆಂಡ್ PUC ಆಂಡ್ ಪೂರ ಆಂಡ್ ಬಟ್
ಏರೆಗಾಂಡಲ್ಲ ಎಜುಕೇಷನ್ ಕಂಟಿನ್ಯೂ ಮಲ್ಪೋಡು ಐಜಿನ ಏನ್ಲ ಒಂತೆ ಕಲ್ಪೋಡು ಪೂರಲ ಆಸೆ ಇಪ್ಪೋಡು ಅವೇನು ಪೂರ ಬದುಕದಿದ್ದು ಇಲ್ಲದ ಜವಾಬ್ದಾರಿಗೆ ತನೊಂದುಲ್ಲೇರು ನೆಕ್ಸ್ಟ್ ಇರ್ದಾದ ಮಲ್ಪೋಡು ಉಲ್ಲರ್ ಲೈಫ್ ಯಾಂತೆ ನೆಕ್ಸ್ಟ್ ದಾದಂಗೆ ಗೊತ್ತಿಜ್ಜಿ ಆಪುನ ಪೂರ ಎಡ್ಡೆಗೆ ನೆನ್ನು ಇತ್ತೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡಿದೆ ಯಾನ್ ಎನ್ನದು ಹೆಜ್ಜಾಂಡು ಯಾನ್ ಇತ್ತೆ ಮೂಲ ಬರ್ತದೆ ಈ ಇಂಟರ್ವ್ಯೂ ಮಲ್ಪೋರೆ ನಾನು ಎನ್ನದು ಹೆಜ್ಜಾಂಡು ಅಂಚ ತುಳುನಾಡದ ಜನಕ್ಕಲು ಮಸ್ತ್ ಸಪೋರ್ಟ್ ಮಲ್ದೇರಿ ಯಾನ್ ಫ್ಯಾನ್ ಪಂಡ ತುಳುನಾಡದ ಜನಕ್ಕಲು ಮಲ್ಲ ಫ್ಯಾನ್ ಹಿಂಗೆ ಮಸ್ತ್ ಇಷ್ಟ ಈ ತುಳುನಾಡು ಪಂಡ ಮಸ್ತ್ ಇಷ್ಟ ಹಿಂಗೆ ಜನಕ್ಕಲ್ಲ ಅಂಚನೆ ಮಸ್ತ್ ಇಷ್ಟ ಅಂಚ ಒಂಜಿ ವಿಡಿಯೋ ಮಲ್ತಿತ್ತೆ ಆ್ಯನ್ ಪಂಡ ನಮ್ಮ ತುಳುನಾಡು ನಮ್ಮ ಹಳ್ಳಿ ಪೂರ ಅನ್ನು ಮಲ್ಪೇರು ಅಗ್ಗೇಲು ಭೂತ ಪೂರ ಮಲ್ಪೇರತೆ ಐತೆ ಒಂಜಿ ವಿಡಿಯೋ ಮಲ್ತಿತ್ತೆ ಐಕೊಂಜಿ ದಾದ ಪಂಡ ಎನ್ನ ಫ್ಯಾಮಿಲಿದವರೆಗೆ ಎಂಕಿತೆ ನೆಗೆಟಿವ್ ಪಂತೀನಿ ಪಂಡ ಒಂಜಿ ಚಾನಲ್ಡ್ ವರ್ಕ್ ಮಲ್ತೊಂತನಕ್ಲು ಅಕ್ಲೆ ಎನ್ನ ಬಗ್ಗೆ ನೆಗೆಟಿವ್ ಪಂತೀನಿ ಪಂಡ ಒಂಜಿ ಭೂತದ ಅಗೆಲ್ದ ವಿಡಿಯೋ ಮಲ್ತಿತ್ತೆ ಐಕ್ ದಾದ ಪಂಡೇರು ಪಂಡ ಆಲ್ ಇಂಚಿನ ವಿಡಿಯೋ ಮಲ್ತೀನಿ ಆಲ್ನ ವಿಡಿಯೋ ತೂದು ಪಂಡ ದೈವನೆ ಬಲಿಪು ಪೂರ ಪಂತೇರು ಅಯ್ಯಯ್ಯೋ ಅಂಚ ಪನಗೆ ಆನೈನು ಆತದ ತೊಂದುಜಿ ದಯಪಂಡ ಇತ್ತೆ ಕಾಂತಾರ ಮೂವಿಲ ಮಲ್ದೇರು ದಯಪಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿ ಮಾತೆರೆಗ್ಲ ಗೊತ್ತಾಡು ಬಂದು ಅಂಚೆನ ಎಂಕ್ಲ ವೀಡಿಯೋಸ್ ಮಲ್ದಿನಿ ಪಂಡ ನಮ ಏಪಲ ಐನು ನೆಗೆಟಿವ್ ಎನ್ನರೆ ಬಲ್ಲಿ ದಯಪಂಡ ನಮ್ಮ ಎಡ್ಡೆ ಪರಿಶುದ್ಧ ಮನಸ್ಸುಡ ಐನು ದೆತೊಂಡ ಎಡ್ಡೆ ರೀತಿಡಿ ಯೋಚನೆ ಮಲ್ತಂಡ ಅಲ್ಪ ದೇವರ ಆಶೀರ್ವಾದ ಲೆಪ್ಪುಂಡು ಅಲ್ಪ ದೇವರು ಇಪ್ಪೇರು ಯಾನ್ ನಮ್ಮು ನೇಪಾಲ ವೀಡಿಯೋಸ್ ಮಲ್ತಿಬೇಟಿಗೆ ಅಂಚಾಂಡು ಇಂಚಾಂಡು ಅವು ಪೂರ ಪೊಕ್ಕಡೆ ದೈವ ಬಲಿಪುಂಡು ಅವು ದಾಯ್ ನೆಗೆಟಿವ್ ಥಿಂಕ್ ಮಲ್ಪೇರು ಗೊತ್ತಿಜ್ಜಿ ಯಾನೈನೇಪಲ ಪಾಸಿಟಿವ್ ದೇತೊನ್ನು ದಯಪಂಡ ನಮ್ಮ ಸಂಸ್ಕೃತಿ ನಮ್ಮ ತುಳುನಾಡು ದಾದ ಆಪುಂಡು ನಮ್ಮ ಹಳ್ಳಿ ಡಿಂಚಿನ ಮಲ್ಪ ಐನೇ ತೂಪವನ್ನು ನಮ್ಮ ದಯಪಂಡ ಮಾತೆರೆಗ್ಲು ಗೊತ್ತಾಪುಂಡು ವೀಡಿಯೋಸ್ ಮಲ್ತಂಡ ಇತ್ತೆ ಕೆಲವು ಜನ ಖುಷಿ ಆತಂದು ದಯಪಂಡ ದುಬೈ ಡಿಪ್ಪೇರು ಅಕ್ಲು ಊರಿಗೆ ಬರಂದೆ ಮಸ್ತ್ ಟೈಮ್ ಆದಿಪ್ಪುಂಡು ಅಗ್ಲೆ ಖುಷಿ ಆಪುಂಡು ದಯಪಂಡ ಈರೊಂಜಿ ವಿಡಿಯೋ ಮಲ್ತೆ ತೂಪದಾರು ಎಂಕ್ಲೆ ಖುಷಿ ಆಂಡು ಒಂಜಿ ನಗೆಲು ಇಲ್ಲಡೆ ಬತ್ತಿಲೆಕ್ಕನೆ ಆಂಡು ಪೂರ ಪನ್ಪೇರು. ಸೊ ರಂಜಿತ ವೀಡಿಯೋಸ್ ಮಲ್ಪನಾಗ ಕೆಲವೊಂಜಿ ಕಂಟೆಂಟ್ನು ತೂದು ಕೆಲವರು ಇನ್ಸ್ಪೈರ್ ಆಪೇರು ತೆಲ್ಪೇರು ಪೂರ ಅಲ್ಲ ಅಂಡ್ ರಂಜಿತ ಫಸ್ಟ್ ವೀಡಿಯೋ ಇತ್ತನೈಕ್ಲ ಇತ್ತೆ ವೀಡಿಯೋ ಇದ್ದಿತ್ತನೈಕ್ಲ ಮಸ್ತ್ ಚೇಂಜಸ್ ಉಂಟು ಫಿಸಿಕಲ್ ಅಪಿಯರೆನ್ಸ್ ಆದಿಪ್ಪು ಸ್ಟೈಲ್ ಆದಿಪ್ಪು ಆ್ಯಟಿಟ್ಯೂಡ್ ಆದಿಪ್ಪು ಡ್ರೆಸ್ಸಿಂಗ್ ಆದಿಪ್ಪು ಏಲ್ಲ ಐಕದಲ್ಲ ಕಮೆಂಟ್ ಮಲ್ದು ಜರ ಇತ್ತೆ ಬಾರಿ ಸ್ಟೈಲ್ ಆತೋಲು ಬೇತೆನೆ ಚೇಂಜ್ ಆತೋಲು ಎಲ್ಲ ಕಮೆಂಟ್ ಮಲ್ದು ಕೆಲವರಿಗೆ ಖುಷಿ ಆಗ್ತದೆ ಪಂಡ ಫಸ್ಟಿಗೆ ಎಂಚೈತೆ ಐತೆ ಎಡ್ಡೆ ರೀತಿ ಇಡುಲ್ಲೆ ಪಂಡ ನಮ್ಮ ಏತು ಚೇಂಜ್ ಆಂಡ ನಮ್ಮ ಮನಸ್ಸು ಚೇಂಜ್ ಆಯ್ರೆ ಬಲ್ಲಿ ದಯಪಂಡ ನಮ್ಮ ಬಂಗಮತ್ತಿನ ಸಾಧಿ ನೆನೆಪುದಿ ಓಡು ನಮಕ್ ಸಪೋರ್ಟ್ ಮಲ್ತನಕ್ಲು ಪೂರ ಅಂಚ ಪನ್ಪೇರು ಕಮೆಂಟ್ ಪಾಡ್ವೇರು ಕೆಲವೊಂಜಿ ಇತ್ತೆ ಸ್ಟೈಲ್ ಆತಾರು ಇತ್ತೆ ಕಾಸು ಮಲ್ದಾರು ಅಂಚ ಇಂಚ ಅಂದು ಕಾಸು ಇನಿ ಹಾಕೊಂಡು ಎಲ್ಲೇ ಪೋಪುಂಡು ಆಂಡ ಜನಕ್ಕುಲ ಪ್ರೀತಿ ನಮಕ್ ಉಂಡತಿ ಮಸ್ತ್ ಮುಖ್ಯ ದಯಪಂಡ ಐಕೊಂಜಿ ಬೆಲೆ ಕಟ್ಟಾರೆ ಆಪುಜಿ ಪ್ರೀತಿಗ್ ಅಂಚ ಪಂದುಲ್ಲೇರು ಅಂಡ ಯಾನೈಕ್ ದಾದ ಮನ್ಪುನ್ ಪಂಡ ಒರಿ ಬಂಗ ಬರ್ಪುನು ಮಿತ್ತು ಬರ್ರೇನೆತ ನಿಖಿಲ್ಲೈತೆ ಬಂಗ ಬರ್ಪುನು ಮಿತ್ತು ಬರ್ರೇನೆತ ಅಂದ್ ಯಾನಂಚಿ ಕಮೆಂಟ್ಗೆ ಐಕ್ ರಿಪ್ಲೈ ಮಲ್ದಿತ್ತೆ. ಓಕೆ ಸೊ ಕಮೆಂಟ್ಗೆ ರಿಪ್ಲೈ ಮಲ್ಪರ ರಿಪ್ಲೈ ಯಾನ್ ಮಾತ ಕಮೆಂಟ್ಗ್ಲ ರಿಪ್ಲೈ ಮನ್ಪೆ ಮಸ್ತ್ ಕಮೆಂಟ್ ಬರ್ಪುಂಡು ಐಬುಕ್ಕ ಅಂಚ ಪನ್ನಾಗ ಒಂಜಿ ಯಾನೈಕ್ ರಿಪ್ಲೈ ಮನ್ಪೆ ದಯಪಂಡ ಬಂಗ ಬರ್ಪುಂಡು ಮಾತಿರ್ಲ ಮಿತ್ತು ಬರ್ರೇನತ. ಓಕೆ ಬೇತಕ್ಲೆನ ಕಮೆಂಟ್ ಸೈಡ್ಗೆ ದಿಕ್ಕ ಇತ್ತೆ ನಿಕ್ಲೆನ ಇಲ್ಲಡು ಫಸ್ಟ್ ಕಮೆಂಟ್ ದಾದ ಬತ್ತ ನೀರ್ನ ಪಾಪ ಈರು ಯೂಟ್ಯೂಬ್ ವಿಡಿಯೋ ಮಲ್ಪರ್ ಪನ್ನಾಗ ದಾದ ಪಂಡೇರು ಆರು ದಾಲ ಪಂತುಜೀರು ಪಂಡ ಅಕ್ಲೆಗ ತೈತ ಬಗ್ಗೆ ಗೊತ್ತುಜ್ಜಿ ಎಂಕ್ ಚೂರು ಆ್ಯಕ್ಟಿಂಗ್ ಇಡ್ ಇಂಟ್ರೆಸ್ಟ್ ಇತ್ತು ನಂಗೆ ಗೊತ್ತುಂಡು ಈ ರೀಲ್ಸ್ ಪೂರ ಮಲ್ತಂದೆ ಫಸ್ಟ್ ಟಿಕ್ಟಾಕ್ ಇತ್ತುಂಡು ಐಟ್ ಪೂರ ಮಲ್ಪನಾಗ ಮೂಲೆ ಎಂಚಿನ ಮಾರ ಟಿಕ್ಟಾಕ್ ಮಲ್ಪಲು ವೀಡಿಯೋಸ್ ಮಲ್ಪಲು ಪೂರ ಪನೊಂತೀರು ಐಬುಕ್ಕ ಪೊಪ್ಪ ದಾಲ ಪಂತಿಜೇರು ಈ ವೀಡಿಯೋಸ್ ಮಲ್ಪೊರ್ಚಿನ್ಲ ಪಂತಿಜೇರು ಮಲ್ಪುನ್ಲ ಪಂತಿಜೇರು ನಿಕ್ ಇಷ್ಟ ಉಂಡ ಮಲ್ಪು ಅಂಚ ಪಂದಿತ್ತೇರು ಅಂಚ ಬ್ಯಾಡ್ ಕಮೆಂಟ್ ಪನ್ನ ಪಂಡೇರು ಅಕ್ಲೆ ಆತ ಗೊತ್ತಿಜ್ಜಂಡು ಇನ್ನೆತ್ತ ಬಗ್ಗೆ ಪೂರ ಗೊತ್ತಿಜ್ಜಂಡು ಈ ಕಂಟಿನ್ಯೂ ಮಲ್ಪ ಪಂದಿತ್ತೇರು ಆತ ಕಂಟಿನ್ಯೂ ಮಲ್ಪೊಂದು ಪಂದ ಸಪೋರ್ಟ್ ಮಾಡ್ತೆ ನಮಕ್ ಸಪೋರ್ಟ್ ಪಂಡ ಫ್ಯಾಮಿಲಿದ ಅಕ್ಲು ಒಪ್ಪೋಡೈನು ಅವು ಒಂಜೆ ನಮಕ್ ಮಲ್ಲ ಸಪೋರ್ಟ್ ಬಾಕಿದ ನಮ್ಮ ಮಲ್ತೊಂದು ಪೋಪ ಕೆಲವುದಕ್ಲ ಇಲ್ಲ ಇಂಚ ಪಂಡ ಎಂಕ್ಲ ಕಮೆಂಟ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ಪೇರು ಕೆಲವು ಪೊನ್ನುಲು ಎಂಕ್ಲೆಗ್ಲ ವ್ಲಾಗ್ ಮಲ್ಪೊಡು ಆಸೆ ಆಂಡ ಫ್ಯಾಮಿಲಿದಕ್ಲ ಅಂಚೆ ಇಂಚ ಪನ್ಪೇರು ಇಲ್ಲದಕ್ಲು ಒಪ್ಪುಜೇರು ಇಂದೊಂಜಿ ಕೆಲವರಿಗೆ ಇಪ್ಪುಂಡು ಇತ್ತೆ ಇಲ್ಲದಕ್ಲು ಒಪ್ಪುಂಡ ಅವೇ ನಮಕೊಂಜಿ ಮಲ್ಲ ಗಿಫ್ಟ್ ಐಬೊಕ ನಮಕೊಂಜಿ ಸಪೋರ್ಟ್ ಅವು ಕರೆಕ್ಟ್. ಸೊ ಇಲ್ಲದಕ್ಕಲ್ ಸಪೋರ್ಟನ್ನು ಪತ್ತೊಂದು ಈತ ಲೆವೆಲ್ಗೆ ಬೈದರು ನಾನು ಅದು ಮಸ್ತ್ ಹರ್ಡಲ್ಸನ್ನು ದಾಂಟದು ಪೋರೆಗುಂಡು ಅವು ಇರ್ ಮಲ್ಪರ್ ಬಂದ್ಬಿನ ಕಾನ್ಫಿಡೆನ್ಸ್ ಎಂಕಲ್ ಉಂಡು ಇನ್ನ ಒಟ್ಟಿಗೂ ಪಾತ್ರಕತೆ ದುಂಬು ಪೋಪುಂಡು ಒಂಜಿ ವಿರಾಮದ ಪಕ್ಕ ರಂಜಿತ ಅವರ ಜೊತೆ ಮಾತುಕತೆ ಮುಂದುವರಿತಿದ್ದು ಒಂದು ಪುಟ್ಟ ವಿರಾಮದ ನಂತರ.
ಅಂತರಾಳ ಇದು ಆಂತರ್ಯದ ನೋವಿನ ಕತೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಕೀರ್ತಿ. ಎಸ್ ರಂಜಿತಾ, ಸೊ ಲಾಸ್ಟ್ ಮೊಮೆಂಟಿಗೆ ಬೈದ ಎಪಿಸೋಡ್ದ ಸೊ ಇತ್ತೆ ಇರ್ನ ಮನಸ್ಸಿಡು ಒಂದು ಲೈಫ್ ಆರ ಬಲ್ಲಿತ್ತಂಡು ಈ ಘಟನೆ ಚೇಂಜ್ ಮಲ್ಪೊಡು ಒಂದು ಲೈಫ್ ಎನ್ನ ಒಂಜಿ ದೇವರ ಚಾನ್ಸ್ ಕೊಂಡ ಇತ್ತ ಬತ್ತದ ಅವಕಾಶ ಕೊಂಡ ಒಂದು ಲೈಫ್ದ ಇನ್ಸಿಡೆಂಟನ್ನು ಡಿಲೀಟ್ ಮಾಡ್ಬೇಕಂಡ ಅಂಚಿನ ಇನ್ಸಿಡೆಂಟ್ ಎನ್ನ ಅಮ್ಮಗೊಂಜಿ ಕಣ್ಣು ತೋಜಿದೋಡು ಅಮ್ಮಗೊಂಜಿ ಕಣ್ಣು ತೋಜಿದುಂಡೆ ಎಡ್ಡೆತ್ತದು ದಯಪಂಡ ಯಾನ್ ಪಂಡ ದಾದಂಡಲ ಕಲ್ತುದೋಲಿ ಎಂಕ್ ದಯಪಂಡ ಇತ್ತೆ ಅಮ್ಮ ಕಣ್ಣು ತೋಜಂದನೇರ್ದಾದ್ರ ಯಾನ್ ಇಲ್ಲದ ಬೇಲೆಲ್ಲ ಮಲ್ಪೊಡು ಎಂಕೊಂಜಿ ಎಜುಕೇಷನ್ ಕಂಟಿನ್ಯೂ ಮಲ್ಪುನಂಚಿನೊಂಜಿ ಅವಕಾಶ ತಿಕ್ಕಿಜಿ ಅಂಚ ಯಾನ್ ಎನ್ನೊಂದಿತ್ತೆ ಅಮ್ಮಗೊಂಜಿ ಕಣ್ಣಿಗೆ ಕುಲ್ಪೇರೆ ದಾದಂಡಲ ಆಪುಂಡ ಅಂದ್ ಎನ್ನೊಂದಿತ್ತೆ ಅಂಡ ದಾದ ಪಂಡ ಏಜ್ ಆಯಿ ಬೊಕ್ಕ ಆಪುಜಿ ಪನ್ಪೇರು ಬೊಕ್ಕ ಅಮ್ಮಗ ರಡ್ಡ್ ಕಣ್ಣೆಲ್ಲ ತೋಜತೆ ನರತ ಪ್ರಾಬ್ಲಮ್ ಅತಿ ಅಂಚ ಎಂಕ ಅವು ಒಂಜಿ ಮಸ್ತ್ ಬೇಜಾರು ಅಮ್ಮ ಕಣ್ಣು ತೋಜುಜಿಂದು ಅಮ್ಮಗ ಕಣ್ಣು ತೋಜಿತುಂಡೆ ಯಾನೊಂಜಿ ಈತ್ ಬಂಗ ಬರಡೊಂದು ಇಜ್ಜಾಂಡು ಬೊಕ್ಕ ಅಮ್ಮ ಮಿನಿ ಕಣ್ಣು ಒಂಜಿ ಪನ್ನೊಡಾಂಡೆ ಯಾನ ಐನ್ ದಾದ ಪನ್ಪೆ ಪಂಡ ಯಾನ ಐನ್ ಪಾಸಿಟಿವ್ ದೇತೊನ್ವೆ ಇತ್ತೆ ಅಮ್ಮಗ ಕಣ್ಣು ತೋಜಂದು ಎತ್ತನೇರ್ದಾದ್ರ ಯಾನೈತೆ ಯೂಟ್ಯೂಬ್ ಚಾನಲ್ ಮಲ್ತದು ಮಿತ್ತು ಬೈದೆ ಇಜ್ಜಿಂಡ ಇಂಕೊಂಜಿ ಈ ಅವಕಾಶ ತಿಕ್ಕದಂದು ದಾದ ಪಂಡ ಎಜುಕೇಷನಿಗೆ ಕಂಟಿನ್ಯೂ ಮಲ್ತೊಂದಿತ್ತಿದ್ವೆ ಅಂಚ ಸೊ ಚೆಕ್ ಮಿನಿ ಮಲ್ಪಾದರ ಮಸ್ತ್ ಮಲ್ದೇರು ಪೊಪ್ಪ ಮಸ್ತ್ ಬಂಗ ಬೈದೇರು ಮಸ್ತ್ ದಿಕ್ಕ ಲೆತೊಂಬೋತೇರು ಮಸ್ತ್ ಚೆಕ್ ಮಲ್ದೇರು ಐಬೊಕ್ಕ ಕುಡ್ಲಾಡ್ ಪುರ ಚೆಕ್ ಮಲ್ತದ ಪಂಡೇರಿಗೆ ಇರ್ನ ಪಂಡ ಕಣ್ಣು ನರತ ಪ್ರಾಬ್ಲಮ್ ಅತಿ ಒಂದು ಈರ್ನ ಚೂರು ಒಂಚೂರು ಪಂಡ ಒಂಚೂರು ಮಸ್ಕ್ ಲೆಕ್ಕ ತೋಜುಂಡು ಚೂರು ಅಂಚ ಅವಲ ತೋಜಂದ್ ಲೆಕ್ಕ ಅವು ಬೊಕ್ಕ ಪ್ರಾಬ್ಲಮ್ ಅವು ಮಸ್ತ್ ಪಂಡ ಅಂಚ ಆಯ್ಜವು ಚೆಕ್ ಮಲ್ದೇರು ಮಸ್ತ್ ದಿಕ್ಕಡು ಮಸ್ತ್ ಟ್ರೈ ಮಲ್ ಡಾಕ್ಟ್ರ್ ಪೂರ ಸಪೋರ್ಟ್ ಮಲ್ದಿತ್ತೇರು ಫ್ರೀಗ್ ಟೆಸ್ಟ್ ಮಲ್ತು ಕೊಡ್ತೇರು ಆಂಡಲ ಪಂಡೇರು ಈರು ಬೊರ್ಚಿ ಮಲ್ಪವನ ದಯಪಂಡ ಇರೆಗ್ ಚೂರು ದಾದಾಂಡಲ ಆಂಜಿಡೆ ಕಾಂಡಲ ತೋಜುಂಡತೆ ಅವುಲ ತೋಜಂದ್ ಲೆಕ್ಕ ಅವು ಮುಖ ದಾದಾಂಡಲ ನೆಕ್ಸ್ಟ್ ಪ್ರಾಬ್ಲಮ್ ಅವು ಇತ್ತೆ ಯಾನುಲ್ಲೆತ ಯಾನ್ ಅಮ್ಮನ್ ತೂವನ್ವೆ ಎಂಕೊಂಜಿ ಕಾನ್ಫಿಡೆಂಟ್ ಉಂಡು ಯಾನ್ ನನಾತ ಮಿತ್ತು ಬರ್ವೆ ಪೊಪ್ಪಮ್ಮನ ಎಡ್ಡೆ ರೀತಿ ತೂವನ್ವೆ ಆಕಳ ಆಸೆ ದಾದೊಂಡ ಐನೆ ನೆರವೇರಿಸೋಡು ಪಂಡ ಆ ಪೊಪ್ಪ ಇತ್ತೆ ಮಸ್ತ್ ಬಂಗ ಬೈದಿರು ದುಂಬುರು ದಿಂಚಿ ಅಕ್ಲೆ ಒಂಜಿ ಇಲ್ಲು ಕಟ್ಟೋಡು ಪನ್ಪುನ ಒಂಜಿ ಆಸೆ ಉಂಡು ಐನ್ ಪೂರ ಯಾನ್ ನೆರವೇರಿಸೋಡು ಎಂಕ್ ಒಂಜಿ ಕಾನ್ಫಿಡೆಂಟ್ ಉಂಡು ಯಾನ್ ಮಲ್ಪೆ ದಾದಾಂಡಲ ಮಲ್ಪೆ ಬಂದು ಒಂಜಿ ಕಾನ್ಫಿಡೆಂಟ್ ಉಂಡು. ಓಕೆ, ಸೊ ಪಪ್ಪ ನಾವು ಒಂಡಲ ಒಂಜಿ ಆಸೆನಿ ಈಡೇರ್ಸಾದ್ ಇದಕ್ಲೆ ಸರ್ಪ್ರೈಸ್ ಮಲ್ದಿನ ದಾದಂಡಲ ಉಂಡ ಇಜ್ಜಿ ಯಾನ್ ಸರ್ಪ್ರೈಸ್ ದಾಲ ಮಲ್ತಿ ಇಜ್ಜಿ ಅಂಡ ನನ ಮಲ್ಪೊಡುಂದುರ್ಲೆ ಇತ್ತೆ ದಾದಾಂಡಲ ಯಾನ್ ಇನ್ಕಮ್ ತೆ ಚೂರು ಎಂಕ್ ಇನ್ಕಮ್ ಆಪುಂಡು ಅಂಡ ನೆಕ್ಸ್ಟ್ ದಾದಾಂಡಲ ಸರ್ಪ್ರೈಸ್ ಮಲ್ಪೆ ಇಲ್ಲು ಕಟ್ಟೋಡು ಅನ್ಪುನೊಂಜಿ ಮಲ್ಲ ಡ್ರೀಮ್ ಎನ್ನ ಸೋಕುದ ಇಲ್ಲು ಕಟ್ಟೋಡು ಅಕ್ಲೆಗ್ಲ ಖುಷಿ ಆವೋಡು ಯಾನ್ ಇತ್ತೆ ಯಾನ್ ಅರ್ನಿಂಗ್ ಮಲ್ತೊಂದುಲ್ಲೆತ ಅವಾಗ್ಲಿಗೆ ಮಸ್ತ್ ಖುಷಿ ಉಂಡು ದಯಪಂಡ ಇಲ್ಲೆಲ್ ಕುಲೊಂದು ಮೊಲು ಈ ತಾಂಡಲ ಮಲ್ತೊಂದುಲ್ಲಲ್ಲ ದಾನ್ ಮಸ್ತ್ ಖುಷಿ ಉಂಡು ಅಕ್ಲೆಗ್ ಅವು ಒಂಜಿ ಸರ್ಪ್ರೈಸ್ ಓಕೆ ಯಾನೆ ಅಕ್ಲೆಗ್ ಒಂಜಿ ಗಿಫ್ಟ್ ಎಂಕ್ಲಂಚೆನೆ ಒಂಜಿ ಅಪ್ಪ ಅಮ್ಮ ಮಾತೆರೆಗ್ಲಂಚೆನೆ ಅಪ್ಪ ಅಮ್ಮ ಒಂಜಿ ಮಲ್ಲ ಗಿಫ್ಟ್ ದಯಪಂಡ ಮಸ್ತ್ ಕಷ್ಟಪತಿ ಇಪ್ಪುವೆರು ನಮ್ಮನ್ನು ಸಾಂಕೆರ್ ಏರ್ಲಾತೆ ಅಪ್ಪ ಅಮ್ಮನ ಎಂಕ್ ಏನನ ಅಂಚ ತೂತುಜೆರು ಇತ್ತೆ ಬಾಕಿದ ಅಪ್ಪ ಅಮ್ಮನ ಪೂರ ಅಕ್ಲು ಜೋಕ್ಲೆನ ಅಂಚ ತೂವೊಂದಿಪ್ಪುವೆರು ನಮ್ಮ ಅಪ್ಪ ಅಮ್ಮ ನಮಕ್ ಬೋಡೈನ ದೆತ್ತುಕೊರೊಂಜೆರು ಅಂಚ ಪೂರ ಎನ್ನರೆ ಬಲ್ಲಿ ದಯಪಂಡ ಮಸ್ತ್ ಕಷ್ಟ ಬತ್ತದು ಒರಿಯೊರಿಯನ ಪ್ರಾಬ್ಲಮ್ ಒಂಜೊಂಜಿ ರೀತಿ ಇಪ್ಪುಂಡು ಅಂಚ ಪ್ರಾಬ್ಲಮ್ ಇತ್ತುಂಡ ಪನೊಂಜೆರತ ಇತ್ತೆ ಅಪ್ಪ ಅಮ್ಮ ಇತ್ತೆ ಪಂಡ ಜೋಕ್ಲೆನೆದುರು ಪನ್ಪುಜೆರು ದಯಪಂಡ ಅಕ್ಲೆ ಬೇನೆ ಯಾರೆ ಬಲ್ಲಿ ಅಕ್ಲೆ ಎಡ್ಡೆ ರೀತಿಡು ಪೋಡು ಪನ್ಪುನೆಕ್ ನಮ್ಮೊಟ್ಟಿಗೆ ಶೇರ್ ಮಲ್ತೊಂಜೆರು ಜಾಸ್ತಿ ಓಕೆ ನಮ್ಮ ಅರ್ಥ ಮಲ್ತೊಂಡು ಇತ್ತೆ ಯಾನು ಇತ್ತೆ ಗೊತ್ತಾತಂಡು ಇತ್ತೆ ಅರ್ಥ ಮಲ್ತೊನ್ವೆ ಮಾತೆಲ್ನ ಎಂಗೊಂದು ಚೂರು ಕೋಪ ಜಾಸ್ತಿ ಇತ್ತೆ ಚೂರು ತಾಳ್ಮೆ ಚೂರು ದೆತೊನೊಂದುಲ್ಲೆ ಮಾತ ಅರ್ಥ ಮಲ್ತೊಂದುಲ್ಲೆ ಮಸ್ತ್ ಗೊತ್ತು ತೆರಿದೆ ಏನಿತ್ತೆ ಯೂಟ್ಯೂಬ್ ಬತ್ಬೇಕ ಜೀವನ ಎಂಚ ನಡಪೋಲಿ ಇತ್ತೆ ನೆಕ್ಸ್ಟ್ ಎಂಚ ಎಪ್ಪೊಡು ನನ್ನ ದಾದ ಮಲ್ಪೊಡು ಅಪ್ಪ ಅಮ್ಮಗ ದಾದ ಇಷ್ಟ ಏನು ಮಲ್ಪೊಡು ಬಂದುಲ್ಲೆ. ಎಸ್, ಸೊ ಲೈಫ್ಡ್ ನಮಕ್ ಗೊತ್ತಿತ್ತದು ಗೊತ್ತಾವಂದೆ ಕೆಲವೊಂಜಿ ತಪ್ಪುಲ ಆವೊಂದು ಮಸ್ತ್ ಆಪುಂಡು ಆ ಒಂದು ಪೋಪ ಸೊ ಇರೆಗ್ ಬಹುಶಃ ಇಂಚಿನ ಟೈಮ್ ಎಲ್ಲ ಕೊರ್ಪುಜೆರ್ ನಿಕ್ಲೆನ ಬಗ್ಗೆ ದಾದ ತೆರಿಯೊನ್ಲೆ ನಿಕ್ಲೆನ ಮನಸ್ಸಿಡು ದಾದೊಂಡೊಂದು ಪನ್ಲೆಂದು ಏರ್ಲ ಟೈಮ್ ಕೊರ್ಪುಜೆರ್ ಯಾನ್ ಇರೆಗ್ ಟೈಮ್ ಕೊರೊಂದುಲ್ಲೆ ಇರೆಗ್ ಸಾರಿ ಕೇನೋಡು ಯಾನ್ ಈ ವಿಷಯ ಇರೆಗ ಬೇನೆ ಮಲ್ದೆ ಇಜಿಂಡ ಒಂದು ಲೈಫ್ ಇಂಚಿನ ತಪ್ಪು ಮಲ್ದೆ ಒಂದು ಸರಿ ಮಲ್ತೊನ್ಬೆ ಪಂದಿ ದಾದಾಂಡಲ ಕನ್ಫ್ಯೂಸ್ ಮಲ್ಪೊಡೊಂದಿತ್ತಂಡೆ ಸಾರಿ ಕೇನೋಡಿತ್ತಂಡೆ ಈ ಮೊಮೆಂಟ್ ಇರ್ಕೇನ್ಲಿ ಏರೆಗೆ ಆದಿಪ್ಪು ಪಾಪ ಅಮ್ಮಗೆ ಆದಿಪ್ಪು ಫ್ರೆಂಡ್ಸ್ಗೆ ಆದಿಪ್ಪು ಇಜಿಂಡ ಇನ್ನು ವ್ಯೂವರ್ಸ್ಗೆ ಆದಿಪ್ಪು ದಾದನ ಒಂಜಿ ಸಾರಿ ಗಿಲ್ಟಿ ಫೀಲಿಂಗ್ ಇಪ್ಪುಂಡತೆ ನಮ್ಮನ ಮನಸ್ಸಿಡು ಅವು ದಾದಾಂಡಲ ಇತ್ತಂಡಿ ಈ ಟೈಮ್ ಇಡೀರ್ಪನಲ್ಲಿ
ಫಸ್ಟಿಗೆ ಯಾನು ಪೊಪ್ಪಗೆ ಸಾರಿ ಕೇನ್ವೆ ಪಂಡ ಕೆಲವೊಂದು ಸರ್ತಿ ಕೋಪ ಜಾಸ್ತಿ ಅನ್ನಾಗ ಒರೊರ ನೆರ್ದಿಪ್ಪೆ ಒಂಜೊಂಜಿ ಟೈಮ್ಗೆ ಅಂಡ ನೆರ್ಂಡ ಆಕಲು ನೆರ್ಪೇರು ಹೆಂಗೆ ಪಿರಾರು ಅಂಡ ಕೆಲವೊಂದು ಸರ್ತಿ ದುಂಬು ನೆರ್ದಿಪ್ಪೆ ಪಂಡ ಎಂಕ್ ಇರು ದೆತ್ತು ಕೊರ್ಜಾರು ಆಕಲ ಅಂಚ ಆಕ್ಲೆಗ್ ಅಪ್ಪ ಅಮ್ಮ ಅವು ದೆತ್ತು ಕೊರ್ಪೇರು ಎಂಕ್ ದೆತ್ತು ಕೊರ್ಜಾರು ಅಂದು ಅಂಚೇನಿದೆ ಐಬೊಕ್ಕ ಎನ್ನ ಫ್ರೆಂಡಿಗೆ ಸಾರಿಗೆ ಏನ್ವೆ ಪಂಡ ಎನ್ನ ಫ್ರೆಂಡ್ ಹೊರ್ತಿರ್ಲದು ಎಂಕ್ ಪಂಡ ಕ್ಲೋಸ್ ಫ್ರೆಂಡ್ ಬಂದು ಏರ್ಲ ಇಜ್ಜಿಯಾನು ಮಾತೇರಲ್ಲ ಎಡ್ಡೆಡೆ ತೂಪುನು ಮಾತೇರ್ಲ ಎಂಕ್ ಒಂಜೇ ಲೆಕ್ಕನೆ ಅಂಚ ಎನ್ನ ಎಂಕ್ ಬೆಸ್ಟ್ ಫ್ರೆಂಡ್ ದುಂಬು ಎನ್ನ ಹೈಸ್ಕೂಲ್ ಡಿಪ್ನಾಗ ಅಥವಾ ಪ್ರೈಮರಿ ಡಿಪ್ನಾಗ ಎಂಕ್ ಫ್ರೆಂಡ್ಸ್ ಮತ್ತು ನಾನು ಒಂಚೂರು ಬೇತೆನೆ ದಿವೊಂದಿತ್ತೇರು ಐಬೊಕ್ಕ ಯಾನು ಹೈಸ್ಕೂಲ್ ಅಂಚೆನೆ ಒಂತೆ ಬೇತೆನೆ ದಿವೊಂತೇರು ಹೆಂಗೆ ಕೊರ್ತಿ ಫ್ರೆಂಡ್ ಆಯಲ್ಲ ಹೈಸ್ಕೂಲ್ಡು ಅಂಚ ಆಲೆಗಿತ್ತೆ ಮ್ಯಾರೇಜ್ ಆತುಂಡು ಅಲ್ಲೇನು ಮೀಟ ಒಂದೇ ಒಂಜಿ 2 ವರ್ಷ ಆಂಡ್ ಆಲ್ಡ ಏನು ಕಾಲ್ಲ ಮಂತಿಜ್ಜ ಅಲೆಗ್ ನಾನು ಮಸ್ತ್ ಸಾರಿ ಕೇನ್ವೆ ಅಲೆಗಿತ್ತೆ ನಾನು ಮೀಟ ಹೊಡ್ ಬಂದು ಮಸ್ತ್ ಆಸೆ ಉಂಡು ಐನಾತ್ ಬೇಗ ಅಲ್ಲೇನು ಮೀಟ್ ಆಪೆ ಅಂಚ ಅಲೆಗ್ ಮಸ್ತ್ ಸಾರಿ ಕೇನ್ವೆ ಏನು ದಯಪಂಡ ಅಲೆಗೊಂಜಿ ಇತ್ತೆ ಏನು ಬ್ಲಾಗರ್ ಅತ ಇತ್ತೆ ವೀಡಿಯೋಸ್ ಮಲ್ತೊಂದ್ಲೆ ಅಲೆಗೊಂದು ತಿಕ್ಕೊಡು ಬಂದು ಆಸೆ ಉಂಡು ಅಂಚ ಸೊ ಅವೇನು ಮಲ್ದಿಜಾರಿಂದ ಒಂಜಿಗೆ ಅಂದು ಅಲ್ಲಿ ಬೇಗ ತಿಕ್ಕೋಡು ಪನ್ಪುನ ಒಂಜಿ ಆಸೆ ಉಂಡು ಬೇಗ ಸೊ ಥ್ಯಾಂಕ್ಸ್ ಪನ್ಪುನ ಅಂಡಿ ಎರೆಗ್ ಪನ್ಪರ್ ಯಾನ್ ಅಪ್ಪ ಅಮ್ಮಗೆ ಥ್ಯಾಂಕ್ಸ್ ಪನ್ಪೆ ಫಸ್ಟ್ ದಯಪಂಡ ಬಂಗ ಬತ್ತು ಸಾಂಕದ ಇರತ್ತ ಐಬೊಕ್ಕ ಎಂಕ್ ಜಾಸ್ತಿ ಕಷ್ಟ ಕೊರ್ತಿಜೇರು ಇತ್ತೆ ಯಾನ್ ಲಂಚನೆ ಬೇಲೆ ಮಲ್ಪು ಪನ್ಪೇರು ಅಂಡ ಯಾನ ಏನು ಇಷ್ಟ ಮಲ್ತದ ಮಲ್ಪೆ ಬೇಲೆ ಲಂಚೆ ನಮಕ್ ಬೋಡಂಡ ನಮ್ಮ ಮಲ್ಪೋಡು ಮಾತಲ ನಮ್ಮ ಪಂಡ ಅವು ಬಂಗೊಂಡು ಉಂದು ಬಂಗೊಂಡು ಒಂದು ಎನ್ನಂಡ ಅವು ಆಪುಜಿ ನಮಕೊಂಜಿ ಹಠ ಬೋಡು ದಾದಂಡ ಮಲ್ಪೋಡು ಒಂದು ಅಂಚ ಸೊ ಇರೇಕ ಆ ಹಠ ಉಂಡು ಪೂರಲ ಮಲ್ತೊಂದು ಪೋಪರ್ ಐ ವಿಶ್ ಪೂರಲ ಇನ್ನ ಲೈಫ್ ದಾದ ಡ್ರೀಮ್ಸ್ ಈ ಥರ ಅವು ಪೂರ ಅಂಚನೆ ಟ್ರೂ ಆಡಂದು ಸೊ ಲಾಸ್ಟಿಗೆ ಅದು ಒಂಜಿ ಪ್ರಶ್ನೆಗೆ ಏನು ಬೇರೆ ರಂಜಿತ ಈತ್ ಇನ್ನ ಇರೇಗ ಏಜ್ ಒಂಜಿ 19 ಇಯರ್ಸ್ ಓಕೆ 19 ಇಯರ್ಸ್ ಇಡು ಸುಮಾರು ತೂತಾರ ಲೈಫ್ ಇಡು ಮಸ್ತ್ ಯಾನ್ ಒಂಜಿ ಎನ್ನ ಲೈಫ್ಗೆ ಒಂಜಿ ನಮ್ಮ ಕಲ್ತದ ಮುಗಿನಿ ಬಂದಿಜ್ಜಿ ನಮ್ಮ ಜೀವನ ಪೋಯ್ಲೆಕಾನೆ ಮಸ್ತ್ ಕಲ್ಪೆರೆ ಮಸ್ತ್ ಉಂಡು ನನಲ ಯಾನ್ ಆಂಡ ಯಾನ್ ಇತ್ತೆ ಎನ್ನ ಏಜ್ಗೆ ತಕ್ಕ ಯಾನ್ ಮಸ್ತ್ ಕಲ್ತದೆ ಅಂಡ ನನಲ ಕಲ್ಪೆರೆ ಉಂಡು ಕಲ್ಪೆ ನನಲ ಸೊ 18 ಇಯರ್ಸ್ದ ಜರ್ನಿನ ನೆನಪು ಮಲ್ತೊಂಡ ಎಲ್ಲಿ ಆಡ್ದು ಇಡೆ ಮುಟ್ಟ ಇನ್ನ ಲೈಫ್ದ ಬಗ್ಗೆ ಈರ್ದಾದ ಪನ್ಪರ್ ಎನ್ನ ಲೈಫ್ದ ಬಗ್ಗೆ ಪಂಡ ಇತ್ತೆ ಎಂಕ್ ಮಸ್ತ್ ಖುಷಿ ಉಂಡು ದಯ ಪಂಡ ಯಾನು ಎನ್ನದೇ ಇಜ್ಜಂಡು ಎಂಕ್ ಏನಲ್ಲ ಒಂಜಿ ಸೆಲೆಬ್ರಿಟಿ ಲೆಕ್ಕ ತೂಪೇರು ಯಾನ್ಲ ಔಟ್ಸೈಡ್ ಪೋನಾಗ ಎನ್ನಡಲ ಬತ್ತದ ಪಾತೇರ್ವೇರು ಪಂಡ ಎನ್ನದೇ ಇಜ್ಜಂಡು ಯಾನಿತ್ತೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದೆ ಎಂಕ್ ಒಂಜಿ ಮಸ್ತ್ ಹೆಮ್ಮೆ ಉಂಡು ದಯ ಪಂಡ ಎಂಕ್ ಕಾಸು ಅವು ಪೂರ ಒಂದು ಅತ್ತು ಬತ್ತ ಜನಕುಲೆಂಡ ಪ್ರೀತಿಡ್ ಪಾತೇರ್ವೇರು ಬತ್ತದು ಇರ್ನ ವೀಡಿಯೋಸ್ ತೂಪ ಅಂಚ ಪೂರ ಮಸ್ತ್ ಸೋಕ್ ಬತ್ ಪಾತೇರ್ವೇರಂಡ ಓಡೆ ಪೊಂಡಲ ಒಂಜಿ 2 ಜನ ಅಂಡಲ್ ತಿಕ್ಕುವೇರು ಹಿಂಗೆ ಪಾತೇರ್ರೆ ಅವು ಮಸ್ತ್ ಖುಷಿ ಉಂಡು ಇಂಕ್ ಮಸ್ತ್ ಖುಷಿ ಉಂಡು ಸೊ ಯೂಟ್ಯೂಬ್ ಆಡ್ ಸೋಷಿಯಲ್ ಮೀಡಿಯಾಡ್ ಆಡ್ ಏತ್ ಫೇಮ್ ತಿಕ್ಕೊಂಡು ಅದೇ ಬೇಗ ಬ್ಯಾಡ್ ಫೇಮ್ ಎಲ್ಲ ಬರ್ಪುಂಡು ದಾದಾಂಡಲ ಒಂಜಿ ಚೂರು ತಪ್ಪು ಮಲ್ತಂಡ ಸೊ ಮಸ್ತ್ ಜಾಗ್ರತೆ ಪೋಡಾಪುಂಡು ವೀಡಿಯೋಸ್ ಮಲ್ಪುನಾಗ ಓವೇ ಕಂಟೆಂಟ್ ಮಲ್ಪುನಾಗಲ್ಲ ಸೊ ಏ ಪಾಂಡಲ ಇರೆಗ್ ಯೂಟ್ಯೂಬ್ ಆಡ್ ದಾದಾಂಡಲ ಎಕ್ಸ್ಪೆರಿಮೆಂಟ್ ಮಲ್ಪೊಡಂದ ಆಂಡಲ ಮಸ್ತ್ ಸಟ್ಟಿ ಯೋಚನೆ ಮಲ್ಪೊಡಾಪುಂಡು ಯೂಟ್ಯೂಬ್ ಇರೆಗ್ ಏತ್ ಖುಷಿ ಕೊಡ್ತುಂಡು ಏತ್ ಪೋಡಿಗೆ ಕೊಡ್ತುಂಡು ಏತ್ ಟೆನ್ಷನ್ ಕೊಡ್ತುಂಡು ಇತ್ತೆ ಸೋಷಿಯಲ್ ಮೀಡಿಯಾಗೆ ಬತ್ತಿ ಬೊಕ್ಕ ನಮಕ್ ನೆಗೆಟಿವ್ಲ ಬರ್ಪುಂಡು ಅಲ್ಪ ಪಾಸಿಟಿವ್ಲ ಬರ್ಪುಂಡು ನಮ್ಮ ಓಪನ್ ಅಪ್ ಆವಡಾಪುಂಡು ಸೋಷಿಯಲ್ ಮೀಡಿಯಾ ಬತ್ತಿ ಬೊಕ್ಕ ಯಾನ್ ಪಾತೆರೊಂದಿತ್ತೆ ದುಂಬುಲ ಮಸ್ತ್ ಪಾತೆರೊಂತೆ ಕಾಲೇಜ್ ಅಂಚೆನೆ ಮರ್ಲಿಗಿರೋಂತೆ ಮರ್ತಿ ಅಂಚೆ ಇಂಚೆ ಪನ್ಪೆದೇರು ಕ್ಲಾಸ್ಡ್ ಅಂಡ ಇತ್ತೆ ವೀಡಿಯೋಸ್ಗೆ ಬಂದಾಗ ನಮಕೊಂಚೂರು ನರ್ವಸ್ ಆಪುಂಡು ಇತ್ತೆ ನಮ್ಮ ಏತ್ ಪಾತೆರು ಅಂತುಂಡಲ್ಲ ಎಂಚನ ಯಾನ್ ಪ್ರತಿಯೊಂಜಿ ಪಾತೆರ್ನಾಗ್ಲ ವರ್ಡ್ ಯೂಸ್ ಮಲ್ಪನಾಗ್ಲ ನೆಕ್ ದಾದಾಂಡಲ ಕಮೆಂಟ್ ಪಾಡೇರ ಟ್ರೋಲ್ ಮಲ್ಪೇರ ಒಂಜಿ ಪೋಟಿಗೆ ಪುಣ ಅಂದ್ ಅಂಚ ಯಾನ್ ನೆಕ್ಸ್ಟ್ ದಾದಾಂಡಲ ಇತ್ತೆ ಪೊನ್ನುಲೆ ಬಾಕಿದಕ್ಲೆ ದಾದ ಪಂಡ ಇತ್ತೆ ನಿಕ್ಲೆಗ್ ಓವು ಇಷ್ಟ ಉಂಡು ಓವು ಮನಸ್ಸಿಗೆ ಇಷ್ಟ ಉಂಡು ಇತ್ತೆ ಕೆಲವರಿಗೆ ಡಾಕ್ಟರ್ ಆವಡು ಕೆಲವರಿಗೆ ಇಂಜಿನಿಯರ್ ಆವಡು ಕೆಲವರಿಗೆ ಆ್ಯಕ್ಟಿಂಗ್ ದಿಕ್ಟ್ ಇಂಟ್ರೆಸ್ಟ್ ಇಪ್ಪುಂಡು ಅಂಚ ನಿಕ್ಲೆಗ್ ಓವು ಇಷ್ಟ ಉಂಡ ಐನ್ ಇಲ್ಲದಕ್ಲ ಸಪೋರ್ಟ್ ದೇತೊಂದು ಆಗ್ಲೆ ಅರ್ಥ ಮಲ್ಪದು ನಮ್ಮ ಐನೇ ಕಂಟಿನ್ಯೂ ಮಲ್ಪೊಡು ಅಪ್ಪ ನಮಗೆ ಸಕ್ಸಸ್ ಬೇಗ ತಿಕ್ಕೊಂಡು ದೇಪಂಡ ನಮ್ಮ ಹಾರ್ಟ್ ಇರ್ದು ಮಲ್ತಿಪ್ಪ ಏನು ಒಂಜಿ ಇಷ್ಟ ಆದ್ ನಮ್ಮ ಒಂಜಿ ಮಲ್ತಿಪ್ಪ ಅಂಚೆ ಸಕ್ಸಸ್ ಬೇಗ ತಿಕ್ಕೊಂಡು ಅಂತ ಪನ್ಪೆ
ಎಸ್ ಸೊ ಇನಿ ರಂಜಿತಾ ನಮ್ಮನೊಟ್ಟು ಮಸ್ತ್ ಪಾತೇರಿಯರು ಸೊ ಇರನ ಫಸ್ಟ್ ಇಂಟರ್ವ್ಯೂ ನನಾತು ಮಸ್ತ್ ಇಂಟರ್ವ್ಯೂ ಇರೆಗ್ ತಿಕ್ಕಡು ಮಸ್ತ್ ಇಂಟರ್ವ್ಯೂಸ್ ಕೊರ್ಪಿನಂಚಿನ ಭಾಗ್ಯ ದೇವೆಲ್ಲ ಕೊರಡಂದಕ್ಕೇನೊಂದು ಏತ್ ಖುಷಿ ಆಂಡ ಇನಿ ಸ್ಪಂದನ ಟಿವಿ ಬತ್ತದ ಇಂಟರ್ವ್ಯೂ ಕೊರ್ದು ಏತ್ ಫೀಲ್ ಆಂಡ್ ಮನಸ್ಸು ಚೂರು ಹಗುರಮಿನಿ ಆಂಡ ಎಂಚ ಅನ್ಪಂಡ ಎನ್ನ ಫಸ್ಟ್ ಇಂಟರ್ವ್ಯೂ ಯಾಲ್ನ ಒಂಜಿ ಹಳ್ಳಿಡ್ ವೀಡಿಯೋಸ್ ಮಲ್ತೊಂದು ಎನಲ್ಲ ಮುಲ್ಪ ಕನತದೀರ್ ಇಂಟರ್ವ್ಯೂ ಮಲ್ದರೆ ಫಸ್ಟ್ ಆಫ್ ಆಲ್ ಸ್ಪಂದನ ಟಿವಿಗೆ ಥ್ಯಾಂಕ್ಸ್ ಪನ್ಪೆ ದಯಪಂಡ ಇತ್ತೆ ಹಳ್ಳಿಡ್ ಇತ್ತುಂಡ ಹಳ್ಳಿಡ್ ವೀಡಿಯೋಸ್ ಮಲ್ತುಂಡ ಹಾಲ್ದಾದ ಹಳ್ಳಿಗುಗ್ಗು ಅಲೆಂದಾದ ಲೆತ ಬರ್ಪೋನಿಡೆ ಆಲ್ ಪಾತೆರಲ್ಲ ಅಂಚೆ ಇಂಚ ಪನ್ಪೇರು ಬಟ್ ಇರು ಸಪೋರ್ಟ್ ಮಲ್ತಾರೆ ಇಂಕ್ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಇಂಟರ್ವ್ಯೂ ತಿಕ್ಕಂಡ ಪೋಪೆ ಎನ್ನ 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 ಈತ್ನೆಟದ ಜರ್ನಿ ಐಬೊಕ್ಕ ಎನ್ನ ಯಾನ್ ಎಂಚ ಮಲ್ತೆ ಐಬೊಕ್ಕ ನನೋರಿಯಾಗ ಪಂಡ ಒಂಜಿ ಪೊಂಜೋಕ್ಲೆಗ್ ಒಂಜಿ ಇನ್ಸ್ಪೈರ್ ಆಪುಂಡು ಮಸ್ತ್ ಜನಕ್ಕೆ ಇನ್ಸ್ಪೈರ್ ಆತಂಡು ಯಾನಿತ್ತೆ ವೀಡಿಯೋಸ್ ಮಲ್ಪುನಾಗ ಎಂಡ ಪನ್ಪೇರು ಎಂಕ್ ಅಂಚ ಪಂತೇರು ಇಂಚ ಪಂತೇರು ಯಾನ್ ಪನ್ಪೆ ಐನು ಉಲ್ಲ ತರೆಕ್ತೆತ್ತು ನೋಡ್ಚಿ ನಿಗ್ಲಿ ಇಷ್ಟ ಉಂಡ ಐನ್ ಮಲ್ತೊಂದು ಬೋಲೆ ಪನ್ಪೆ ಮಸ್ತ್ ಜನ ಎಲ್ಲ ಹಿಂಗೆ ಕಮೆಂಟ್ ಪಾಡ್ವೇರು ಈರೆ ಇಂಕ್ ಇನ್ಸ್ಪಿರೇಷನ್ ಯಾನ್ಲ ಇಂಚ ಕಷ್ಟ ಇತ್ತು ಮಸ್ತ್ ಜನ ಕಷ್ಟ ಇಪ್ಪುಂಡು ಮಾತ ಪೊಂಜೋಕ್ಲೆಗ್ಲ ಅಂಚನೆ ಅಕ್ಲೆಗ್ ಪೊಂಜೋಕ್ಲೆ ಇಂಚ ಪಂಡ ಅಕ್ಲ ಆಸೆನು ಮಸ್ತ್ ಆಸೆ ಇಪ್ಪುಂಡು ಅಕ್ಲೆಗ್ ಯಾನ್ಲ ಇಂಚಿನಾಂಡಲ ಮಲ್ಪೋಡು ಪನ್ಪು ನಾವು ಕೆಲವೊಂದು ಸರ್ತಿ ಸಪೋರ್ಟ್ ಇಪ್ಪುಜಿ ಫ್ಯಾಮಿಲಿ ಅಂಚ ಪೂರ ಆಪುಂಡು ಅಕ್ಲೆ ಇಷ್ಟ ಇತ್ತು ನೇನು ಮಲ್ಪೋಡು. ಎಸ್ ರಂಜಿತಾ ಇರೆನ್ ಲೆತ್ತಿನೈಕ್ ರೀಸನ್ ಮಸ್ತ್ ಉಂಡು ಒಂಜಿ ವ್ಲಾಗರ್ ಆದಿ ಆನ್ ಇರೆನ್ ಲೆತ್ತಜಿ ಒಂಜಿ ಎಡ್ಡೆ ಪೊಣ್ಣು ಮಗಲಾದಿ ಇರೆನ್ ಲೆತ್ತದ್ಯಾನ್ ಮಸ್ತ್ ಪೊಣ್ಣು ಜೋಕ್ಲೆಗ್ ಅವಲ ಈ ಪ್ರಾಯಡು ಈತ್ ಮಲ್ಲ ಮೆಚ್ಯೂರಿಟಿ ಎಂಕ್ ತೂವರೆ ಮಸ್ತ್ ಖುಷಿ ಆಂಡ್ ಈತ್ ಇಂಚನೆ ರಂಜಿತಾ ಲೆಕ್ಕನೆ ಸುಮಾರು ರಂಜಿತಲ್ಲೂ ಇಲ್ಲಡಿಪ್ಪೇರು ಮಸ್ತ್ ಜನ ಇಪ್ಪೇರು ಇಲ್ಲನ ಮ್ಯಾನೇಜ್ ಮಲ್ಪನಕಲ್ ಇಪ್ಪೇರು ಸೊ ಹಳ್ಳಿಡಿತ್ತದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇತ್ತದು ಅದೊಂಡಲ್ಲ ಹೆಚ್ಚು ಮಲ್ಪಡೊಂದು ಕಾತೊಂದು ನಕ್ಕಲ್ ಇಪ್ಪೇರು ಐ ತೊಟ್ಟುಗು ಪಪ್ಪ ಅಮ್ಮನ ಒಂದು ಜವಾಬ್ದಾರಿಗೆ ತಂದು ಇಲ್ಲನ ಮ್ಯಾನೇಜ್ ಮಲ್ಪನಕಲ್ ಇಪ್ಪೇರು ಅಕ್ಲೆ ಮಾತೆನ್ನ ರೆಪ್ರೆಸೆಂಟೇಟಿವ್ ಅದೇ ಯಾನಿರೆ ನೀನು ಇಲ್ಲೇ ಇದೆ ಸೊ ಮಸ್ತ್ ಜನಕ್ಕೆ ಇನಿ ರಂಜಿತದಾದ ಬಂದು ಗೊತ್ತಾದಿಪ್ಪು ಐ ತೊಟ್ಟುಗು ರಂಜಿತ ಲೆಕ್ಕ ಇಪ್ಪು ನಂಚಿತ್ನ ಮಾತ ಪೊಣ್ಣು ಲೆಗ್ಲ ಅಕ್ಲೇನೆ ಇರೆನೈಟ್ ಇರೆನ ಮನಸ್ಸಡಿ ಇರೆನ ಪಾತೆರಡು ತೂತು ಲೆಕ್ಕ ಒಂಜಿ ಫೀಲ್ ಆದಿಪ್ಪು ಆತು ಖುಷಿ ಆದಿಪ್ಪು ಅಕ್ಲೆಗ್ ಸೊ ಆಲ್ ದ ವೆರಿ ಬೆಸ್ಟ್ ರಂಜಿತ ಇರೆಗ ಲೈಫ್ ಇಪ್ಪು ನಂಚಿನ ಮಾತ ಖುಷಿ ಇರೆಗ್ ತಿಕ್ಕಡು ಐ ತೊಟ್ಟುಗು ಪಪ್ಪ ಅಮ್ಮನ ಎಂಚು ತೂ ಒಂದುಲ್ಲರು ಇರೆಗ್ ಅಂಚಿನನೆ ಒಂಜಿ ಲೈಫ್ ಎಡ್ಡ ಫ್ಯಾಮಿಲಿ ಈರ್ ಪೋವಡು ಸೊ ಐತೊಟ್ಟುಗು ಪಪ್ಪ ಮನೆ ಎಡ್ಡೆಡಿ ಇರು ನನ್ನಾತು ತೂ ಒನ್ಲೆ ಆ ಶಕ್ತಿ ದೇವಿರ್ ಕೊರಡಂದಕ್ಕೆ ಏನೊಂದು ಥ್ಯಾಂಕ್ ಯು ಸೋ ಮಚ್ ಇನ್ನು ಕಾರ್ಯಕ್ರಮಕ್ಕೆ ಬತ್ತಿನೈಕೆ ನಮ್ಮ ಮನಸ್ಸಡಿತ್ತಿನ ಪಾತೆರನೆ ಎನ್ನೊಟ್ಟುಗು ಪಾತೆರ್ನೈಕೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ನೋಡಿದ್ರಲ್ಲ ವೀಕ್ಷಕರೇ, ಪ್ರತಿ ಕ್ಷಣ ಪ್ರತಿಯೊಂದು ಕಲಿಯುವುದು ಇರ್ತದೆ. ಬಹುಶಃ 19 ವರ್ಷದ ಈ ಒಂದು ಹೆಣ್ಣು ಮಗುವಿನ ಜೀವನ ಕೂಡ ಬಹಳಷ್ಟು ಕಲಿಸಿಬಿಟ್ಟಿದೆ, ಬಹಳ ಬೇಗನೆ ಕಲಿಸಿಬಿಟ್ಟಿದೆ. ತಂದೆ ತಾಯಿಯ ಒಂದು ಮಡಿಲಲ್ಲಿ ಬೆಳೆದಂತಹ ಮಕ್ಕಳು ಒಂದು ತಮ್ಮ ಕಾಲಿನಲ್ಲಿ ನಿಂತ ತಕ್ಷಣ ತಂದೆ ತಾಯಿಯನ್ನು ತುರಿದು ಹೋಗುವಂಥ ಸಂದರ್ಭದಲ್ಲಿ ಒಂದು ಹೆಣ್ಣು ಮಗು ತಂದೆ ತಾಯಿಯ ಹೆಗಲಾಗಿ ನಿಂತು ಈಗ ತಾಯಿಯ ದೃಷ್ಟಿಯಾಗಿಯೂ ತಂದೆಯ ಕಾಲಾಗಿಯೂ ಕೆಲಸ ಮಾಡ್ತಾ ಇದ್ದಾಳೆ. ತಂದೆಗೆ ದೊಡ್ಡ ಕಾಲಿನಂತೆಯೇ 2 ಕಾಲುಗಳ ಒಂದು ಶಕ್ತಿಯನ್ನು ತೆಗೆದುಕೊಂಡು ತಂದೆಯ ಕಷ್ಟವನ್ನು ಕೆಲವು ಒಂದು ಸ್ವಲ್ಪ ಮಟ್ಟಿಗಾದರೆ ಪರಿಹಾರ ಮಾಡುವಲ್ಲಿ ನಿರತವಾಗಿರುವಂತಹ ಹೆಣ್ಣು ಮಗುವಿನ ಜೀವನದ ಕಥೆಯನ್ನು ನಾನಿವತ್ತು ನಿಮ್ಮ ಮುಂದೆ ಬಿತ್ತರಿಸಿದ್ದೇನೆ. ಸಾಕಷ್ಟು ಹೆಣ್ಣು ಮಕ್ಕಳು ಹೀಗೆ ಇದ್ದೀರಾ, ಹಳ್ಳಿಯಲ್ಲಿ ಮಧ್ಯಮ ವರ್ಗದಲ್ಲಿ ಹುಟ್ಟಿ ತಂದೆ ತಾಯಿಯನ್ನು ಬಹಳ ಚೆನ್ನಾಗಿ ನೋಡ್ಕೊಳ್ಳುವಂಥ ಹೆಣ್ಣು ಮಕ್ಕಳಿಗೆ ಈ ಕಾರ್ಯಕ್ರಮ ಸಮರ್ಪಣೆ ಅಂತ ಹೇಳ್ತಾ, ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನಿರಂತರವಾಗಿ ನೋಡ್ತಾ ಇರಿ ನಿಮ್ಮ ನೆಚ್ಚಿನ ಸ್ಪಂದನ ವಾಹಿನಿ. ನಮಸ್ಕಾರ.